ಓ ಶೇಖರಣ್ಣ ಕ್ಯಾಮರಾ ಸೆಟ್ ಮನ್ಪ್ಲೆ ಈರೆಗೆ ಕಾಲ್ ಮಲ್ ತಂದಿತ್ತೇನೆ ಅಂದ ಯಾ ನಾವು ಪೆಟ್ಟಿಗೆ ಹಿಡಿದಿತ್ತೆ ಮುರನಿಂಚೂರು ಹುಷಾರಿದ್ದಾನೆ ಜ್ವರ ಬತ್ತಿತ್ತೇನೆ. ಓ ಡೆಂಗಿ ಡೊಂಗಿ ಹತ್ತಿ ಸತ್ಯ ಬಕ ರಾಮಣ್ಣ ಎಂಕ್ಲ ಕಾರ್ಯಕ್ರಮದ ಪುದರ್ದಾದಂದು ಗೊತ್ತುಡ ತಿರುಗಿ ದಾನೆ ಗೊತ್ತಿಜ್ಜಂದೆ ದರ್ಶನದ ಪಾತ್ರಿ ನಾನೊಂದು ಕಪ್ಪದ ಬೊಗ್ಗಿ ಅವು ಕೊರಿತಿಜ ಅತ್ತಿ ಎಂಗ್ಲು ಡ್ರಮ್ಮಲ್ಲ ತೂಚಿ ಇಲ್ಲ ತೂಚಿ ಬೊಕ್ಕ ಕಪ್ಪದ ಬೊಗ್ಗಿ ನೋಲ್ತದು ಆತ ಡ್ರಮ್ಮಗ್ಲ ಇಲ್ಲಗ್ಲ ಜೀವ ಇಜ್ಜಿ ಬೊಗ್ಗಿಗೆ ಜೀವ ಉಂಡು ಅತ್ತ ಕೊರಿತಿಜ ಈರ್ನ ಮಿಸ್ಸಸ್ ಇನ್ ಲೆಪ್ಪರ ಮಿಕ್ಸರ್ ಬೇಡ ಮಿಕ್ಸರ್ ಅತ್ತು ಮಿಸ್ಸಸ್ ಈರ್ನ ಬಡದಿ ಒಂದು ವಜನಲತ್ ಒಂದು ಡಂಬೆಲ್ ಗೇಟ್ ಈ ಓಡೆ ಈ ಜಾಸ್ತಿ ತೋಚ ಇನ್ನೇ ತೂಂದಿಲ್ಲ ತೂತು ಎನ್ನ ಪುರ್ದು ಯಾನ್ ತೂವಂದೆ ಪುರ್ಣ್ಯ ಅಲ್ಲಿ ಸುತ್ತಿ ಒಲ ಸ್ಟಾಲ್ ದವಲೆ ಬಾಕಿ ಆತಲ್ಲ ಅಲ್ಲಿ ಅಪಲ ಪನ್ಪಿನ ಒಂಜಿ ಪದ ಉಂಡು ಬಚ್ಚ ಬುರ್ಚಿ ಬುರ್ಚಿ ಆದರ್ಶ ಬಣ್ಣ ಎಂಗ್ಲಲ್ಲಿ ಇತ್ತನಾಂಡ ಅರೆಗಲನ ಮರಿಯಲ್ಲ ಇಲ್ಲದ ಕೇಳಿ ತೂಬತ್ತೊಂದಿತ್ತು ನಾನು ಹೋಟೆಲ್ ಪಾರ್ಸಲ್ ಕನಪಲೆ ಕಾಯ್ಜಿನ ಅಂಡ ಆತೆ ಅಂಚ ಸೇರ್ಜಿನ ಮಾತಾ ಕಲಾಭಿಮಾನಿ ಬಂಧುಲೆಗಳ ಮಸ್ಕಿರಿ ಕುಡ್ಲ ತಂಡದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆನ ಸಂದೈತ ಮಲ್ತಂದುಲ್ಲ ಬಂಧುಲೆ ತುಳುನಾಡ ಕಲಾ ಬಿರ್ಸೆ ದೀಪಕ್ ರೈ ಪಾಣಾಜೆ ಬೇರ್ನ ಸಾರಥ್ಯದ ಪೊರ್ಲುದ ತಂಡ ಅವು ಮಸ್ಕಿರಿ ಕುಡ್ಲ ಬಲೆತೆಲಿ ಪಲೆ ಅವಡು ಮಜಾ ಭಾರತ ಅವಡು ತನ್ನ ಅಭಿನಯ ಸಾಮರ್ಥ್ಯಗಡು ಜನಮಾನಿಲನ ಉಡಲ್ ಗೆಂದಿನಂಚಿನ ಒಂಜಿ ಪುತ್ತೂರುದ ಒಂಜಿ ಅದ್ಭುತ ಕಲಾವಿದೆ ದೀಪಕ್ ರೈ ಪಾಣಾಜೆ. ಕಾಂತಾರ ಪನ್ಪಿನಂಚಿನ ಒಂಜಿ ಚಿತ್ರೋಡು ದೇಶ ವಿದೇಶೋಡೆ ತನ್ನ ಅಭಿಮಾನಿಲಿನ ಉಡಲ್ಗೆಂದಿನಂಚಿನ ಕಲಾವಿದೆಲ ದೀಪಕ್ ರೈ ಪಣಾಜೆ ಆರ್ನ ತಂಡ ಮಸ್ಕಿರಿ ಕುಡ್ಲ. ಈ ತಂಡದ ತೆಲಿಕೆ ಪಂಚದಿಲಿಕೆ ಕಾರ್ಯಕ್ರಮ ಸಸ್ಯ ಚಾತ್ರದ ಈ ಶುಭ ಸಂದರ್ಭಡ್ ನಾವು ಮಾತೆರ್ನ ಎದುರುಡು ಪ್ರದರ್ಶನ ಮಲ್ಪೆರೆ ಎಂಕ್ಲು ರೆಡಿಯ ಬಂದಲ್ಲ. ಸುದ್ದಿ ಮಾಹಿತಿ ಟ್ರಸ್ಟ್ ಪ್ರಾಯೋಜಕತ್ವ ಅಂಚನೆ ಅರಿವು ಕೃಷಿ ಕೇಂದ್ರದ ಸಾರಥ್ಯಡು ನಡಪುನಂಚಿನ ಮೂಜಿ ದಿನದ ಉಚ್ಚಯ ಸಸ್ಯ ಜಾತ್ರೆ ರಡ್ಡನೇ ವರ್ಷದ ಈ ಸಂಭ್ರಮದ ಲೇಸಿಡು ನಮ್ಮ ಮಾತೆಲ್ಲ ಸೇರೊಂದ ಒವ್ವೇ ಮಂಚಿ ಕಾರ್ಯಕ್ರಮ ಸುರು ಮಲ್ಪೊಡು ಮಹಾಗಣಪತಿಯ ಅನುಗ್ರಹ ಆಶೀರ್ವಾದ ಮುಖ್ಯಗೆ ಮಧುರು ಶ್ರೀ ಮಹಾಗಣಪತಿನ ಸುರುಕಾದ ನೆನವರಿಕೆ ಮತ್ತೊಂದು ಜಾಗಡ ನಿಲಯಾತಿನ ದೈವ ದೇವಿನ ತುಮುತಿ ಒಂದು ಎದುರು ಕುಲ್ದಿನಂಚಿನ ಹಿರಿಯರೇ ಗಣ್ಯರೇ ಸೇರಿ ಕಲಾಭಿಮಾನಿ ಬಂಧುಲೆ ನಿಕ್ಲೆ ಮಾತೆರೆಗಳ ತರೆತಗ್ಗಾದ ಬೆರಿಪಗ್ಗಾದ ಸೊಲ್ಮೆನ ಸಂದೈತ ಮತ್ತೊಂದು ಮಹಾಗಣಪತಿನ ಪ್ರಾರ್ಥನೆ ಒಟ್ಟುಗು ತೆಲಿಕೆ ಬಂಜಿನಿಲಿಕೆ ಕಾರ್ಯಕ್ರಮನು ಸುರು ಮಲ್ತೊಂದುಲ್ಲ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ. ಬಂಧುಲೆ ಕಾರ್ಯಕ್ರಮ ಸುರು ಮಲ್ಪುನಗ ಕಾರ್ಯಕ್ರಮ ಯಶಸ್ವಿ ಅವಡು ನಿಂತನ ಪ್ರದರ್ಶನ ಕೊರ್ಪಿನಂಚಿನ ಕಲಾವಿದರಿಗೆ ಮಾತ್ರ ಸಾಧ್ಯ. ಎದುರುಡು ಕೊಲ್ದಿನಂಚಿನ ಕಲಾಭಿಮಾನಿನ ನಿಕ್ಲ ರಡ್ಡು ಕೈತ ತಾಟಿದ ಸ್ವರ ಇತನ ಮಾತ್ರ ಕಾರ್ಯಕ್ರಮ ಪುರ್ಲಾರೆ ಸಾಧ್ಯ. ಮಲ್ಲ ಸಂಕೀರ್ಣದಾಲ ನಮ್ಮ ಸೇರ್ದಿಜ ಎಲ್ಲಿಯ ಸಂಕೀರ್ಣ ಸೇರ್ತ ತಾಂಡ ಮಲ್ಲ ಆ ಒಂಜಿ ತಾಟಿದ ಸ್ವರ ಮಾತ್ರ ಕಾರ್ಯಕ್ರಮ ಪೂರ್ತಿ ಕಡೆಮಟ್ಟ ಉಪ್ಪಡು ಪನ್ಪಿನಂಚಿನ ಬೆನ್ನೆ ಒಂದುವೇ ಬಿಸಿಲು ಪೂರ ಉಪ್ಪಡು ಒಂದುವೇ ತಾಟಿ ಪೂರ ಉಪ್ಪಡು ಅಂಚನೆ ಪಿದಾಯಿ ಮಸ್ತ್ ಸಂಕೀರ್ಣ ಸೇರೊಂದಿರು. ಏರು ಚರ್ಮುರಿ ತಿನ್ನೊಂದುಲ್ಲಾರ, ಏರು ಕಾಜಿ ತೆತ್ತೊಂದುಲ್ಲಾರ, ಏರು ಐಸ್ ಕ್ರೀಮ್ ತಿನ್ನೊಂದುಲ್ಲಾರ ನಿಕ್ಲು ಮಾತ್ರಲ್ಲ ಬರ ನಿಕ್ಲು ತಿನ್ಪು ನೀನು ಪೂರ ತಿಂದು ದಾಯಿ ಬೊಕ್ಕ ಬರ ಬತ್ತದ ಮೂಲ ಕುಲ್ಲೆ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ಲೆ ಪನ್ಪಿನ ಭಿನ್ನಯ ದೊಡ್ಡದು ಬಂದುಲೆ ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದು ಎಂಕ್ಲ ಕಾರ್ಯಕ್ರಮ ಹಾಸ್ಯ ಪ್ರಾಸನ ದೊಡ್ಡಗು ಕೆಲವತ್ತು ರಡ್ಡು ಪದ್ಯ ಎಲ್ಲ ಉಂಡು ದಯಪಣ್ಣ ಎಂಕ್ಲಿಗೆ ಒಂಚೂರು ಡ್ರೆಸ್ ಚೇಂಜ್ ಪಾಡಾದು ಆ ಪದ್ಯ ಎಲ್ಲ ಪಾಡೊಂದುಲ್ಲ. ಬಂದಲೆ ಕಾರ್ಯಕ್ರಮ ಮುಂದುವರಿಸೊಂದು ಬಾರಿ ಯಶಸ್ವಿ ಆಯಿನಂಚಿನ ಒಂಜಿ ಪ್ರಾಸನ ಪಂಡ ಅವು ಆದರ್ಶ ದಂಪತಿ ಅವೇ ತಂಚಿ ಪೋಪನ ದುಂಬೊಂಜಿ ಪಾತೆರ ವರ ರಡ್ಡು ಅಜ್ಜೆ ಅಜ್ಜಿಲ ಒಂಜಿ ಹೋಟೆಲ್ ಪೋಪೇರು ಹೋಟೆಲ್ ಅಜ್ಜಿಯರು ಕೇಂಡಿರು ವೇಟರ್ ದಾದ ಉಂಡು ಮಗ ತಿನ್ರೆ ಅವಾಗ ಅಜ್ಜಿಯರು ಉದ್ದದೊಂಜಿ ಲಿಸ್ಟ್ ಪಂಡೆ ತಿನ್ಪುನ ಐಟ್ ಅಜ್ಜಿ ರಡ್ಡು ಪ್ಲೇಟ್ ಗೋಳಿ ಬಜ್ಜೆ ಸೆಲೆಕ್ಟ್ ಮಲ್ತೀರಿ ಅಂಚೆ ಗೋಳಿ ಬಜ್ಜೆ ಬತ್ತಂಡು ಅಜ್ಜಿರು ತಿಂಡ್ರೆ ಸುರು ಮಲ್ತೀರ ಅಜ್ಜಿ ತಿನ್ಪುಜಿ ಅಜ್ಜಿ ಮನಿ ಪಂದಿ ಕುಲ್ದಿರು ಆತನಗ ವೇಟ್ರ್ ಬತ್ತದ ಅಜ್ಜಿಡ ಕೇಂಡಿ ಇರ್ದಾಯ ಅಜ್ಜಿ ತಿನ್ಪುಜಾರು ಐಕ್ ಅಜ್ಜಿ ಪನ್ಪೇರು ಇಜ್ಜಿ ಮಗ ಆರು ತಿನ್ನಡು ಬೊಕ್ಕ ಏನ್ ತಿನ್ಪೇನ್ ಅಂಚ ಗೋಳಿ ಬಜ್ಜೆ ಅಜ್ಜಿಯರು ತಿಂದೇರು ಕೈದಕ್ಕೇರೆ ಪೋಯೇರು ಅಜ್ಜಿ ಮನಿಪ್ಪದೆ ಕುಲು ಒಂದಿರು ಕುಡ ವೇಟ್ರ್ ಬತ್ತದ ಕೇಂಡಿ ಅಜ್ಜಿ ದಾಯಿರು ತಿನ್ಪುಜಾರು ದಾಯ ಪಂಡ ಎಂಕಲ್ನ ಹೋಟೆಲ್ ಫೇಮಸ್ ಪಂಡ ಈ ಗೋಳಿ ಬಜ್ಜೆ ಐಕ್ ಅಜ್ಜಿ ಪಂಡೇರು ಇಜ್ಜಿ ಮಗ ಆರು ಬರಡು ಬೊಕ್ಕ ಏನ್ ತಿನ್ಪೇನ್ ವೇಟ್ರಿಗೆ ಬಾರಿ ಖುಷಿ ಅಂತ ದಯಪಂಡ ಇತ್ತದ ಕಾಲೊಟ್ಲ ಕಂಡನಿ ಮನಸ್ಸು ಮಲ್ತಿ ಬೊಕ್ಕ ಬೊಡೆದಿ ಮನಸ್ಸು ವನಸು ಮಲ್ತೊಂದುಲ್ಲಾರತ್ತ ಅಂತ ಪನ್ಪಿನಾಯಗಂಜಿ ಸಂತೋಷ ಅಂಚ ಅಜ್ಜೇರು ಕೈ ದೆಕ್ಕದ ಬತ್ತೇರು ಅಜ್ಜಿನ ಕೈತಲ್ ಕುಲ್ಲೇರು ಕೂಲಿದ ಸೆಟ್ ತೆತ್ತದು ಅಜ್ಜಿ ಕುರಿರು ಅಜ್ಜಿ ಕೋಳಿ ಬಚ್ಚ ತಿಂದಿರು ಇಂಚಲ ಆದರ್ಶವಾದ ಜೀವನ ಮಲ್ಪನಂಚಿನ ಕಂಡನಿ ಬಡಿದು ನಮ್ಮ ನಡುಪುರು ಈ ವಿಷಯ ಪತ್ತೊಂದು ಎಂಗ್ಲ ತಂಡದ ಕಲಾವಿದರು ಬರಂದುಲ್ಲೇರು ದೀಪಕ್ ರೈ ಪಾಣಾಜೆ ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿ ಯಾನ್ ಪಕ್ಕ ಸುರೇಶ್ ಸರಪಾಡಿ ಇಂಚೆ ಬತ್ತ ಸರ್ ಬತ್ತ ಬತ್ತ ಇಚ್ಚಿ ಸರ್ ಅತ್ ಎಂಕ್ಲು ಇಡೆ ಸ್ಟುಡಿಯೋಗೆ ಬತ್ತೆ ಇಂಚೆ ಬತ್ತಿ ನೀಂದು ಅವು ಸರ್ ಅವು ಪಂಡ ಅದು ಬರ್ಪಿ ಬಾರಾಗ ಆದರ್ಶ ದಂಪತಿ ಪಾಡ್ರೆ ಎಪಿಸೋಡ್ ಇಚ್ಚತೆ ಅಂಚೆ ಇನ್ನೆಂಜಿ ಜನ ತಿಕ್ಕಿದಿರಿ ಅಂಚೆ ಅವು ಮಲ್ತು ಸೀದಾ ಆಫೀಸ್ ಆಫೀಸ್ಗೆ ಬರ್ಪ ಸರ್ ಅವು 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 ಆನ್ ಆನ್ ಸರ್ ಆನ್ ಆನ್ ವಾ ನೆರಟ್ಟೆ ಅಯ್ಯೋ ಆಮೇಲೆ ತೆಂಕ್ ನೆರಟ್ಟೆ ಪೂರೊಂದುಂಡು ಕೆಮರಾ ತಾರು ಕೆಮರಾನ ತಿರ್ತದಿದ್ದು ಮಧುದಿ ಒಂದುಲ್ಲಿ ಓ ಶೇಖರಣ್ಣ ಕೆಮರಾ ಸೆಟ್ ಮನ್ಪ್ಲೆ ರಾಮಣ್ಣ ಓ ರಾಮಣ್ಣ ನಮಸ್ಕಾರ ನಮಸ್ಕಾರ ಈರೆಗೆ ಕಾಲ್ ಮಾಡಿ ತಂದಿದ್ದೇನೆ ಅಂದ ಯಾ ನಾವು ಪೆಟ್ಟಿಗೆ ಹಿಡಿದಿತ್ತೆ ಹೌದೇ ಅವಳು ವರ್ಷ ಬತ್ತಿನ ಚಂಡಿ ಅಂಡ ಎಲ್ಲೇ ಬಾತಿರಡತ್ತ ಕನ್ನಡಲ ಉಂಡು ಅಂಚಿ ನಾವು ಅದೇ ಒಕ್ಕ ಗಡಿ ಗಡಿ ಕುಳು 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 ಅನ್ಬಿಡಿ ರಗಲೆ ಅಂತೆ ಬಕ ರಾಮಣ್ಣ ಇಂಚೊಲ್ಲರ್ ಹಾ ತೊಂದರೆ ಇಜ್ಜಿ ಹುಷಾರಿಲ್ಲ ಮುರನಿಂಚೂರು ಹುಷಾರಿಜ್ಜಾನ್ ಜ್ವರ ಬತ್ತಿತ್ತನೆ ಓ ಡೆಂಗಿ ಡೊಂಗಿ ಅತ್ತಿ ಸತ್ಯ ಏಟ ಡೊಂಗಿ ಬಂದು ಅಂದದೆ ಧರ್ಮೋಜೆಪ್ಪನು ಅತಿ ಯಾನ ಡೊಂಗಿ ದತ್ತ ಬನ್ನಿ ಅವಿತದ ಜ್ವರ ಉಂಡತೆ ಈ ಡೆಂಗ್ಯೂ ಮಲೇರಿಯಾ ಟೈಫಾಯ್ಡ್ ಅಂಚಿನ ಅಂಚಿನ ಬರ ಅಂಚಿನದಾದ ಗೊತ್ತು ಮನದ ನೀವು ಹುಷಾರಾದ ಬೇಲೆ ಬೋತೆ ಅಪಗಂಡ ಎಡ್ಡೆ ಜ್ವರ ಎಡ್ಡೆ ಜ್ವರ ಎಂಚೊಲ್ಲ ಅಂತ ಒಂದು ವೈರ ಬತ್ತಿನ ಅದು ಅಚ್ಚತ್ತು ಪನ್ನಿಯಾನ ಒಂದು ಬಕ ಎಂಕ್ಲು ಬನ್ನಗ ಒಂಚೂರು ಬೇಗ ಬರೋಡಿತ್ತಂಡೆ ಕಡಿಸಿನ ತಾಯ ಬಂಡ ಬೈಕ್ ಸ್ಕಿಡ್ ಆಂಡ್ ಬೈಕ್ ಸ್ಕಿಡ್ ಆಂಡ್ ಅಂದ ಭಾರಿ ಎಡ್ಡೆ ಎಡ್ಡೆ ದಿನ ಅಂಜಿ ಬೈಕ್ ಗೆತ್ತೊಣ್ಣ ಬೈಕ್ ಗೆತ್ತೊಣ್ಣತ್ತು ಬೈಕ್ ಸ್ಕಿಡ್ ಆಂಡ್ ಬಂಡ ಬೈಕ್ ಇರ್ದು ಬೂರ್ ನೀಂದು ಬೂರ್ನಿಯಾ ದಾಲ ಆತಿಜ ದಾಲ ಆತಿಜಿ ಹೌದಾನೆ ಹತ್ತಿ ದಾಲ ಆತಿಜಾತ ದೇವರಿಲ್ಲ ಕೆಲವು ರೋಡ್ ತುನ್ನಗ ದಾಲ ಆವಡಿತ್ತು ಮೊನ್ನೆ ಅಂಚ ಅದೇ ಮಲ್ಲೇಜ್ ಮಲ್ಲೆ ದೇವರಿಲ್ಲ ಬಕ ರಾಮಣ್ಣ ಇಂಗ್ಲು ಲಾಸ್ಟ್ ವೀಕ್ ಬರೋಡಿತ್ತುಂಡು ಪ್ಲಾಸ್ಟಿಕ್ ನೋಡಿತ್ತು ಪ್ಲಾಸ್ಟಿಕ್ ಅತ್ತು ಲಾಸ್ಟ್ ವೀಕ್ ಪಂಡ ಕರ್ಣಬಾರ ಬರೋಡಿತ್ತು ಕರಿವಾರ ಬರೋಡಿತ್ತು ಬರ್ರೆ ಆಯ್ತು ಪಂಡ ಕಾರ್ಯಕ್ರಮ ಬಿಸಿ ಅಂಚ ಬಕ ಇಂಚ ಬತ್ತೀನಿ ಬಕ ರಾಮಣ್ಣ ಎಂಕ್ಲ ಕಾರ್ಯಕ್ರಮದ ಪುದರ್ದಾದ ಅಂದ್ ಗೊತ್ತುಡ ತಿರುಗಿ ದಾನೆ ಗೊತ್ತು ಇಜ್ಜಂದೆ ಒಂಜಿ ವಾರ ಏನಾಯ್ತ ಪಂಡದು ಅಂದು ಪಲ್ಲೆಗೆ ದರ್ಶನದ ಪಾತ್ರಿ ದರ್ಶನದ ಪಾತ್ರಿ ದರ್ಶನದ ಪಾತ್ರಿ ಅತ್ತು ಆದರ್ಶ ದಂಪತಿ ಆದರ್ಶ ದಂಪತಿ ಅಂದ ಪಂಡದ ಒಂಜಿ ವಾರ ಅಂಡತ್ತ ಅಂಚ ಬಕ ಎಂಕ್ಲು ಈ ಕಾರ್ಯಕ್ರಮನ ದಾಯ ಮಲ್ತೊಂದುಲ್ಲ ಅಂದ್ ಗೊತ್ತುಂಡಾ ಅವು ಗಡಿ ಗಡಿ ಟಿವಿ ಜಾಹೀರಾತು ಪಾಟ್ರಿ ಅತ್ತ ಈ ಅಂಚತ್ತು ಅವು ದಾಯ ಪಂಡ ಎಂಕ್ಲು ಆದರ್ಶ ದಂಪತಿ ಪಂಪಿನ ಕಾರ್ಯಕ್ರಮ ದಾಯ ಮಲ್ತೊಂದುಲ್ಲ ಪಂಡ ಎಂಕ್ಲಿಗೆ ಸಾತ್ ಕೊರ್ಪೆ ಖಾಲಿ ಒಂಜಿ ಸಾಟು ಕೊರ್ಪೇರಿಂದ ಇತ್ತು ಬಂಗಾರ ಬಿನ ತಿನ್ಪುನ ತಿನ್ಪುನ ಸಾಟತ್ತು ಸಾತ್ ಸಾತ್ ಪಂಡ ಎಂಕ್ಲಿಗೆ ಚಾನಲ್ ದಕ್ಲು ಒಂಜಿ ಬೆಂಬಲ ಕೊರ್ಪೇರು ಬೆಂಬಲ ಕೊರ್ಪೇರು ಅಂಡಲ್ಲ ಎಂಕ್ಲಿನ ಐಟ್ ಅರ್ಧ ನಿಮಿಷ ತೋಜವ್ರ ಸೋಪು ಮಾಡುದು ಮೀಪುನಾಲೇನು ಮೂಜಿ ನಿಮಿಷ ತೋಜವ್ರ ಎಂಗ್ಲು ಉಮಿಲ್ ತುಚ್ಚಿನ ಬಗ್ಗೆ ಅಂದಣ್ಣ ನಮ್ಮ ಬೋದಿಲ್ಲ ಅಂಡ್ ಅಂಚ ಆಂಡಲ್ಲ ಆಲ್ಡ ಒಂಚೂರು ಬೇಗ ಮೀಯರ ಬಲ್ಲ ಅಯ್ಯೋ ಅವು ಬಂದ್ರ ಅಂದ ಆಲ್ ಒರ್ತಿ ಮೀನಾಗ ಎಂಗ್ಲು ಕುಟುಂಬದಾಗ್ಲು ಮೀದಾಪುಂಡು ಅಲ್ಲ ಸಾಬೂನು ಮುಲ್ತೀಡೆ ಬಣ್ಣಗ ಅವು 10 ನಿಮಿಷ ಆಪುಂಡು ಹೌದಾನೆ ನಿಮ್ಮ ಸಾಬೂನು ಸ್ಲೋನ ಜಾರು ಜಾರು ನಿಗ್ಲ ಮೆಲ್ಲ ಜಾರ ಅವನ ಬೊಕ್ಕ ಎಂಕ್ಲು ಈ ಕಾರ್ಯಕ್ರಮ ದಾಯ ಮಲ್ತೊಂದುಲ್ಲ ಅಂದ ಒಂಜಿ ಉದ್ದೇಶ ದಾದ ಗೊತ್ತುಂಡ ಇತ್ತೆ ತುಲೆ ಮದ್ಮೆ ಆದ್ ಒಂಜಿ ತಿಂಗಳು ಪುರುಸೊತ್ತಿಜ್ಜಿ ಕಂಡನಿ ಬುಡಿದಿ ನಡುಟು ಡಿವೋರ್ಸ್ ಆದಾಂಡ್ ಅಂದ ಡಿವೋರ್ಸ್ ಡಿವೋರ್ಸ್ ಆಪು ನೀಂದು ಡಿವೋರ್ಸ್ ಆಪು ಮತ್ತ ಏನು ಒಂಜೊಂಜಿ ಬತ್ತದೇ ನಮ್ಮ ಕಂಗಲ್ಲ ಅದ ಕೂಡ ಇಂಚಿನ ಮಾತವನ್ನ ಅಂದು ಇಂದು ಅಂಚ ಬಣ್ಣದ ಅದು ಡಿವೋರ್ಸ್ ಬಂಡ ಅಂದು ಕಂಡನಿ ಬಿಡಿದಿ ಮದ್ಮೆ ಅದು ಬೇತೆ ಬೇತೆ ಆಪುನ ಕಣ್ಣ ಹೊಂಡಿದ್ದು ಬೇತೆ ಬೇತೆ ಆಪಿನ ಕೋರ್ಟ್ ಮುಟ್ಟೆತ್ತು ತಿಂಗೊಲ್ಗಾರಿನಾಗ ಅಂದು ಅಂಚ ದಾದೇವನ್ ಪರಿ ಇರುತ್ತೆ ಬನ್ನಗ ತೂಜಾರ ಅವಳು ತಿರುಗದ ಮಿತ್ತು ಬರ್ತನಾಗ ಒಂಜಿ ಓಡದೆ ಇಲ್ಲದ ಗಿಜ ಇಜ್ಜಿ ತಿರುಗದ ಮಿತ್ತು ಬರ್ತನಾಗ ಓಡದೆ ಇಲ್ಲ ಇಜ್ಜಿ ಬೈಕ್ ಇಡು ಬೂರಿಯಾರ ತಂದಾಜ ಆಯ್ತಾ ಅವಲೇ ಬೂರ್ನಿ ಅಂದ್ ತಿರುಗದ ಮಿತ್ತು ಬರ್ತನಾಗ ಅವೇ ಇಲ್ಲ ತೋಜ ಅಂದ್ ಅವಳು ಇಲ್ಲದ ಜಾಲ್ದ ಒಂಜಿ ನೀಲಿದ ಡ್ರಮ್ ದಿದ್ದಿತ್ತೇರು ರಾಮಣ್ಣ ಇಂಕ್ಲು ಇಲ್ಲನೇ ತೂತಿ ಜಾಬಕ ಡ್ರಮ್ ನಿಂಚದು ಇಲ್ಲಡ್ದೆಲ್ಲಿ ಆತ ಡ್ರಮ್ ನಿಂಗೆ ಬೈಕ್ ಇಡು ಬೂರ್ನದಪ್ಪ ಜನ ತೋಜುದು ಅದನ್ನು ಒಂಜಿ ಕಪ್ಪದ ಬೊಗ್ಗಿ ಅವು ಕೊರಿತಿಜ ಅತ್ತೆ ಎಂಗ್ಲು ಡ್ರಮ್ಮಲ ತೂಚಿ ಇಲ್ಲ ತೂಚಿ ಬೊಕ್ಕ ಕಪ್ಪುದ ಬೊಕ್ಕಿ ನೋಲ್ತದು ಅತ್ತೆ ಡ್ರಮ್ಮಗ್ಲ ಇಲ್ಲಗ್ಲ ಜೀವ ಐತಿ ಬೊಕ್ಕಿಗೆ ಜೀವ ಉಂಡು ಅತ್ತ ಕೊರಿತು ಜಾನ್ ಅಂದ್ ಒಲ ಚಾಲಿ ಕಂಚಿ ಮಂಡೆ ಮಾಡ್ದು ಜೈದಿನ ಅದ ಏತ್ ಮಂಡಲ ಅಂದ ಆಡವ್ರ ಪೋದು ಬರ್ಕ ಅವ್ರ ಬರ್ಚಿ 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 ದಾಯಿ ಬೋಪುನಿ ಯಾನ್ ಅಲ್ಪದ ವಿಷಯ ಪನ್ಪಿ ನಾನು ಅವೇನ ದೋಸಿನೇ ಇಲ್ಲ ಆಗ ಮುರನ್ ಮುರನ್ ಮದಿಮೆ ಆಂಡ್ ಹಿಂಗೆ ಮದುವೆ ಪಾಯರಾಜ್ ಬೇತೆ ಗಡಿ ಬಿಡಿತಾನೆ ಅಂಚ ಕೋಡೆ ದಿಕ್ಕಿ ಕೋಡೆ ದಿಕ್ಕ ನಾ ಕೇಂಡೆ ಕನ್ನಡ ಬಿಡ್ದು ಮತ್ತೆ ಇಂಚೊಲ್ಲರು ಓಡೆ ಮತ್ತೆ ತಿರುಗಿರ ಬಾಯರಂದು ಅಪ್ಪ ನಾನು ಮದುವೆ ಪೋತಿ ಅಂಚ ಕೇಂಡಿ ನಿಜ ನಾನು ಅಧಿಕ ಪ್ರಸಂಗ ಪಂಡ ಅಕ್ಲು ಓಡೆ ಬೈರ್ ನಾವು ನಮಕದಾನೆ ಎನ್ನ ಖರ್ಚಿಡು ಹೋಗೋಣ ಈಗ ಆಯ ಪಂಡ ಅವಿತೆ ಕೋಟು ಉಂಡು ಮತ್ತೆ ಮುರಾನಿ ಮದುವೆ ಆತೀನಿ ಕೋಡೆ ಕೋಟುಗೆ ಅವು ఏంದು ಓಟೆ ಮುಟ್ಟ ಕಣ್ ಪಂಡ ಕಂಡನಿ ಬುಡಿ ದಿನಕ್ಲಿಗೆ ಬಾಳುವೆ ನೇಜ್ ಕಂಡನಿ ಬಿಡಿದಿ ಬೇತೆ ಬೇತೆ ಅಣ್ಣ ಬಾಲೆ ಅಲ್ಪಾಡ್ದು ಮುರಾನಿ ಮದುವೆ ಆತೀನಿ ಕೋಡೆ ಬೇತೆ ಬೇತೆ ಅಣ್ಣ ಬೊಕ ಬಾಲೆ ರಾತ್ರಿ ಗಲಾಟೆ ಅಣ್ಣ ನನ್ನ ಬಾಲೆತ್ತು ಬಾಳ್ವೆ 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 ಅಡಿಯೊತ್ತುಂಡು ಲೇ ಕೊಂಚ ಬಾಳೆ ಹಣ್ಣು ಅಂಚ ಅಂಚ ಎಂಕ್ಲ ಈ ಆದರ್ಶ ದಂಪತಿ ಪನ್ಪನ ಕಾರ್ಯಕ್ರಮ ನಿಕ್ಲಂಚಿನ ಆದರ್ಶ ದಂಪತಿನ ಗುರುತಿಸಾದು ನಿಕ್ಲು ಕೊರ್ಪುನಂಚಿ ಎಡ್ಡೆಡ್ಡೆ ಸಂದೇಶನ ಇಡೀ ಚಾನಲ್ದ ಮುಖಾಂತರ ಇಡೀ ಸಮಾಜಕ್ಕೆ ಪಟ್ಟುನಂಚಿನ ಬೇಲೆ ಮಲ್ಪುನ ಇಂಕ್ಲು ಎಡ್ಡೆ ಬೇಲೆ ಅದೇ ಆಯ್ತು ಒಟ್ಟು ಒಂದು ಸಸ್ಯ ಜಾತ್ರೆದ ಬಗ್ಗೆ ಎಲ್ಲ ಒಂಜಿ ಕೊರ್ಲಿ ಅವು ಕೊರ್ಪುಂಡು ಕೊರ್ಪು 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 ಎಡ್ಡೆ ಬೇತೆ ಬೇತೆ ಚಾಲು ಮಾತಾಡು ಅದೇ ಅಂದ ಅಂದ ಸುದ್ದಿ ಅಂದ ಅಂದ ಗೊತ್ತ ಸುದ್ದಿ ಕೊಂಚ ಸುದ್ದಿ ಮಲ್ಪ ಅಂದವೇ ಸುದ್ದಿ ಸುದ್ದಿ ಮಲ್ಪಕ ಅಂಚ ಅಂಚಿನ ಪುರ ಒಂಜಿ ವಿಷಯ ತೆರಿಯೋನ್ ಕಾಪಂಡದು ಬತ್ತೀನಿ ರಾಮಣ್ಣ ಇಂದು ಈರ್ನ ಮಿಸ್ಸಸ್ ಲೆಪ್ಪರ ಮಿಕ್ಸರ್ ಬಡ ಮಿಕ್ಸರ್ ಅತ್ತು ಮಿಸ್ಸಸ್ ಈರ್ನ ಬೊಡೆದಿ ಲೆಪ್ಪರ ಅಂದೆ ಅಂದ ಲೆಪ್ಪುವ ಬೇತೆ ಪಾಯರುಂಡು ಆತ ಇಂಗ್ಲಿ ಬೊಕ್ಕ ಬೇತೆ ಪಾಯರುಂಡು ಪಂಡ ಒಂದು ಮುಗಿದು ಬೇತೆಕ್ಲ ಪಾಯರುಂಡು ಇಂಗ್ಲಿ ಮಸ್ತ್ ಅರ್ಜೆಂಟ್ ಉಡುಲ್ಲ ಅರ್ಜೆಂಟ್ ಪೋದು ಕೂಡ ಬೂರ್ವರ ಬೂರ್ರಿ ಎತ್ತು ಅತ್ತ ಬೊಕ ನಿಗ್ಲ ಅಲ್ತ ಮುಗಿತದ ಬಲ್ಲಿ ನಿಗ್ ಪೋದು ಬನ್ನೋಟೆ ಅಂದನ ಇಲ್ಲು ಮಾರುಜಿ ಅಂಚ ಪೂಜಿ ಇಂಕ್ಲ ಈರ್ನ ಮುಗಿತದೆ ಬೋಪ ಅಂಡಲ್ಲ ಹಠಾನೆ ಮಂದು ಮಲ್ಪ ಒಂಜಿ ನಿಮಿಷ ಇಂಕ್ಲ ಕ್ಯಾಮರಾ ಆ ಶೇಖರ್ ಸ್ವಾಮಿ ಈರೆ ಕ್ಯಾಮರಾ ನುಂಡತೆ ಕ್ಯಾಮರಾ ಅಲ್ಪನಿದಿಲೆ ಬೊಕ್ಕ ಲೈಟ್ నుంచి ಈಡೆ ಕಟ್ಲೆ ಬೊಕ್ಕೊಂಜಿ ಲೈಟ್ ಈಡೆ ಪಾಡ್ಲೆ ಬೊಕ್ಕೊಂಜಿ ಮೂಜಿ ಲೈಟ್ ಈಡೆ ಪಾಡ್ಲೆ ಓಕೆ ಅಣ್ಣ ಇರ್ ಬೇಜಾರ್ ಮಲ್ಪ ಆ ಲೈಟ್ ಅವಲವಲವಲವಲ್ ಪಾಡೊಚ್ಚಿ ಉಲೈದಿಲೆ ಪೊನ್ನಕೊನವಲಿ ಅಂಚತ್ತು ರಾಮ ಬರ್ಸವತ್ತು ಚಂಡಿ ಅಣ್ಣ ನಿಗೆ ಬರ್ಸವತ್ತು ಚಂಡಿ ಆತು ನಮ್ಮ ಪೊರ್ಲು ತೋಡತೆ ಪೊರ್ಲು ತೋಚೊಡತೆ ಅಪ್ಪಗ ಆ ಲೈಟ್ the ಬುಲ್ಪು ನಮಕ್ ಪೊರ್ಲು ಬೂರೋಡು ನಮ್ಮ ಪೊರ್ಲು ತೋಜಿಯಾರ್ನ ಪೊರ್ಲು ತೋಜಿಯಾರ ಅಂಚನ್ನು ಇತ್ತಿನ ಕಂಬ ಪೂರ ಕಟ್ಲೆ ಪೊರೋನೆಲ್ಲ ನಿಗೆ ಇತ್ತಿನ ಒಂದು ಲೆಪ್ಲೆ ಊರಿಗೊಬ್ಳೆ ಪದ್ಮಾವತಿ ಅಂತರಾಗಾಯ ಹಾಡುತ್ತಿ. ರಾಮಣ್ಣ ಈರ್ನ ಬಡಿದಿಯಾ ಅತ್ತೆ ನಾನು ಒಂಜಿ ಗಂಟೆಗೆ ಒಂಜಿ ಬರಿದಿಲ್ಲ ನಿನಗೆ ತೊಂದು ಅದೇ ಈರ್ನ ಬಿಡಿದ್ಯೋ ಅಂಚತ್ತು ಮಸ್ತ್ ಬೊರ್ಲುಲ್ಲೆ ರೆಂದು ಅದು ತುಂಬೆ ಬೊರ್ಲು ಇನ್ನೊಂಚೂರು ಮೆತ್ತದು ಬೊರ್ಲ ಸೋತಿತ್ತು ಬಕ್ಕದ ಅದು ಗೊತ್ತು ನಾವು ಲೇಡೀಸ್ ಊರ ಅಂಚನೆ ಲೇಡೀಸ್ ಊರ ಅಂಚನೆ ಮತ್ತೆ ಎನ್ನ ಬಿಡಿದ್ಯೋ ಅಂಚತ್ತು ಪುಂಜ ಪುಂಜ ನಕ್ಲು ಪೂರ ಅಂಚನೆ ಎಂದು ಪೌಡರ್ ಎಂದು ಪೂರ ಪಾ ಮೆತ್ತದು ಪೂರ ಅಂಚ ಒಂದು ಬಂಗಾರ ಪೂರ ಮಸ್ತ್ ಪಾಡಲೆ ಕೊಲ್ಲೇರಿ ಅನಾಲಿಗೆ ಮಲ್ತು ಕೊಡ್ತಿಲ್ಲ ಪಾಡ್ರಾನೆ ಇಲ್ಲಡ್ದು ಇದು ಬರಂಗ ಒಂದು ಅದಕ್ಕೆ ನಮ್ಮ ಸಾಲ ಮಲ್ಲ ಮಲ್ತು ಬಂಗಾರ ಮಲ್ಪ ನವೇನಾಗ್ಲಿ ಪೆಟ್ಟಿಗೆ ಹಿಡಿದೀವಿ ನೀರಿಗೆ ಎಲಿ ಕುದಿಯರ್ನ ಅದೇ ಒಂದು ಕೈತ ಕಾಜಿ ಬಾರಿ ಶೋಕುಂಡು ಕರಿಯೋರ್ಷ ಬಜ್ಜೆ ಇದ ಓ ಬಜ್ಜೆ ಇಡು ಕಾಜಿ ಮನ್ಪೇರ ಪುಣತಿ ಬಜ್ಜೆ ಇಡು ಬಜ್ಜೆ ಇಡು ಓಡಿ ತೆಪ್ಪುಡು ಮಲ್ಪುನು ಬಜ್ಜೆ ಮಾರದು ಮಲ್ಪದಿ ನಾಂದು ಬಜ್ಜೆ ಮಾರದಿನ ಕಾಸು ಹೊಣ್ಣು ಕಾಸು ಹೊಣ್ಣು ಗಡಿ ಗಡಿ ಇಂಚ ಕೈ ನೀರು ಅಲ್ಲ ಅಪ್ಪಗ ಕೈ ತೋಜುನ ತಂದು ಕೈ ಮಲ್ಪದಿ ಓ ಒಂದು ವಜಿನಾಲತ್ತು ಒಂದು ಡಂಬೆಲಿಗೇಟ್ ವಜಿನಾಲ ಉಲಾಯಿ ಪೆಟ್ಟಿಗೆಡು ಉಂಡು ಕೇಂಡೇರಾ ಕೇಂಡೇರಾ ಅವು ಡಂಪ್ಲಿಕೇಟ್ ಅವು ಅಪರೂಪ ಗೊತ್ತಾ ಟಿ ವಿಡು ಬರಡೊಂದು ಇಂಗ್ಲೀಷ್ ವಾತೇರಿ ಅವು ಡಂಪ್ಲಿಕೇಟ್ ಅತ್ತ ಅವು ಡುಂಬ್ಲಿಕೇಟ್ ಪಾತ್ರ ಚಾಕ್ಲೆಲ್ಲ ಇಂಗ್ಲೀಷ್ ಗೊತ್ತಪ್ಪ ರಾಮ್ ರಾಮಣ್ಣ ಡಂಪ್ಲಿಕೇಟ್ ಲತ್ತು ಡೂಂಬ್ಲಿಕೇಟ್ ಲತ್ತು ಡೂಪ್ಲಿಕೇಟ್ ಅಲ್ಲೊಟ್ಟಿಗೆ ಎಣ್ಣ ಮರ್ಯಾದಿಲ್ಲ ಮಲ್ಲಚಿ ಒಂದು ಕೆಬಿತ ಬಾರಿ ಸೂಪರ್ ಉಂಡು ಕೆಬಿತ ಬಾರಿದ ಕೈಲ್ದ ಓ ಬಾರಿದ ಕೈ ನೇಲಾದಿನ ಬಾರಿದ ಕೈ ನೇಲಾದಿನಿ ಬಾರಿದ ಕೈಲ್ ಬೋಡಿ ನೇಲ ಕೈ ಬಂದಾರೆ ಬಾರಿದ ಕೈಲ್ ಪರಂದ ನೇಲುಂಡು ಕೈಲ್ ನೇಲ ಕಲೆ ಮೂಳು ನೇಲ ಹೊಡೆದು ಐನು ಮಾರದ ಮಲ್ಪದಿನ ಒಂಜೊಂಜಿ ದಾದಾಪುರ ಕೃಷಿ ಮಲ್ಪ ಅವೆತ್ತನ ನೆನಪುಗು ಬೋಡದು ಒಂಜೊಂಜಿ ದಾದ ಅಲ್ಲ ದೇತೊಂದಿಪ್ಪ ಅತೆ ಉಂದುಲ ವಜಿನಾಲತ್ತು ಉಂದುಲ ಡಂಬೆಲಿಗೇಟ್ ವಜಿನಾಲ ಉಲಾಯಿ ಪೆಟ್ಟಿಗೆಡು ಉಂಡು ಬಕ್ಕ ಕೆಕ್ಕಲ್ದೊಂಜಿ ಚೈನ್ ಎಂದು ಕರಿಯಮಣಿ ಬಾರಿ ಶೋಕುಂಡು ಕರಿಯಮಣಿ ಅತ್ತ ಒಂದು ಎಟ್ಟೆ ಮುಂಚಿದವು ಆ ಎಡ್ಡೆ ಮುಂಚಿಗೆ ಬಂಗಾರದ ಕಲರ್ ಬಾರದು ಪಾಡ್ದಿನ ಎಡ್ಡೆ ಮುಂಚಿ ಕಲರ್ ಬಾರ್ದು ಏಪ ಕಷಾಯ ಮಲ್ತ ನಿಂಗುದು ಎಡ್ಡೆ ಮುಂಚಿ ಮಾರದು ಮಲ್ಪದಿನ ಅಂದವೇ ಪಂಡೆ ತಾನು ಒಂಜೊಂಜಿ ಎಡ್ಡೆ ಮುಂಚಿದ ಬಜ್ಜೆ ಇದ್ದ ಬಾರದ ಇಲ್ದ ಓ ಅಂಚ ಉಂದುಲ ವಜಿನಾಲತ್ತು ಉಂದು ಡಂಬೆಲಿಗೇಟ್ ವಜಿನಾಲ ಉಲಾಯಿ ಪೆಟ್ಟಿಗೆಡು ಉಂಡು ಅಂದ ಅಪಗಂಡ ಈ ಮೈತ ಅಪಗಂಡ ಡೂಪ್ಲಿಕೇಟ್ ನೆನಪೆಟ್ಟಿಗೆಡಿಂದ ಟೊಮೆಟೊ ದಿಲ್ಲೆ ಕಾವು ಟೊಮೆಟೊ ಎಲ್ಲ ಪುರುಂಚಿದಿಲ್ಲೆ ಕಾವು ಇಟ ಬಿಟ್ಟ ಕಲ್ವೇರಿ ಬೊಕ್ಕ ದಿಜ್ಜ ನನ್ನ ಬೊಗ್ಗೇರು ಪೂರ ಪೆಟ್ಟಿಗೆ ಉಂಡು ಪೆಟ್ಟಿಗೆ ಉಂಡು ಪೆಟ್ಟಿಗೆ ತುಂಬ ಮಾಡ ಮುಗಿಂಡು ಕತೆ ಐಕ ಐಕೊಂಜಿ ಬೇಳೆ ಮಲ್ಪುಗ ವಜಿರ್ನಾಲ್ ಮೇಲ್ಗೆ ಬಾಡ್ಗ ಡಂಬ್ಲಿಕೇಟ್ ಕೊಂಡು ಲೈ ಪೆಟ್ಟಿಗೆ ಬಚ್ಚಿ ಬಚ್ಚಿ ಆ ಕಲ್ವೆ ಆ ಪೆಟ್ಟಿಗೆ ತುಂಬದೆ ಸೈ ನಾನು ಈ ಪೆಟ್ಟಿಗೆ ತುಂಬನ ಬಚ್ಚಿ ಇತ್ತದ ಚಳಿ ತುಂಡು ಏಪ ಸೆಕೆ ಆಪಣ ಏಪ ಚಳಿ ಆಪಣ ಗೊತ್ತಾವ ಕುಸಾಲ್ಗಿ ಕುಸಾಲ್ಗಾಲ ತುಂಬಿಂಡ ಹೋಯ್ಜ I ಮನದನಿಗೆ ಒಂದು ಬರ್ಬೇನೆ ನಾನು ಕೂಡ ಕುಸಾಲ್ ಕೊಂಡೆ ಇನ್ನು ಇದಕ್ಕೆ ಕಲ್ವೆತ್ತೆ ರಮಣ್ಣ ನಮ್ಮ ಕಾರ್ಯಕ್ರಮ ಶುರು ಮನ್ಪುಗತೆ ಶುರು ಮನ್ಪಗತೆ ಇಂದು ಕುಲ್ಲೆ ದಾಯಿ ಒಂದು ತೊಂದರೆ ಕುಲ್ಲಲಿ ಅವು ಯಾನ್ ಪಾ ನೋಡಿತ್ತು ನೀರು ಬಂದಿಲ್ಲ ಅತ್ತ ಒಬ್ಬ ಟಿವಿ ಎನ್ನ ಮುಸುಂಟು ತೋಚಿದ್ದು ಅವೇ ಬರ್ಪುನ ಸೊರಕೇನು ಸೊರಕೆ ಹೋಯ್ತು ಕ್ಯಾಮರಾಗೆ ಏನು ಅಮರಾಗ ಅಮರತ್ ಕ್ಯಾಮರಾ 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 ನನ್ನ ಅಜ್ಜಿ ಚೇಂಜ್ ರಮಣ್ಣ ಇಂದು ಈರೇಪುರ ಕ್ಯಾಮರಾ ಕ್ಯಾಮರಾದ ಫಸ್ಟ್ ಟೈಮ್ ಮತ್ತೆ ಫಸ್ಟ್ ಟೈಮ್ ಮತ್ತೆ ಕ್ಯಾಮರಾ ಅಲ್ಲೇ ಅವಲುಂಡು ಅಡಿ ಬಾರಿಜ್ಜಿ ಆತ ದೂರ ಅವು ದೂರ ಉಂಟು ದಾದ ಗೊತ್ತು ನಾ ಕ್ಯಾಮರಾ ಎಲ್ಲಿ ನಮ್ಮ ಈತ ಎಲ್ಲಿ ಬರ್ಪಣ್ಣ ಅವು ಮಲ್ಲೆ ಮನ್ಪೀರಿ ಈರು ಕ್ಯಾಮರಾ ತೂದೆ ಪಾತಿರೋಡು ಕ್ಯಾಮರಾ ತೂದೆ ಪಾತಿರೋಡು ಕ್ಯಾಮರಾನೇ ತೂಲೆ ಅಂಚಿಂಚಿ ಬೇತೆ ಹೊಡ್ಲ ತೂ ಕೆಜ್ಜಿ ನಾಯಿನ ಕಟ್ಟಬಾರ್ದಾತ ನಾಯಿ ಬತ್ತಲ್ಲ ಗಿಡ ಪುಲೆ ಕೆಜ್ಜಿ ಪುಚ್ಚೆ ಪೇರು ಮೈತ ಪುಚ್ಚೆನ್ ಕಟ್ಟಬಾರ್ದು ನಾಯಿಗೆ ಪೇರು ದೀತೆ ಇರೋರು ಅಂಚಿ ತುಲೆ ಮಣಿಪಣ್ಣ ಪುಚ್ಚೆನ್ ಕಟ್ ಪುಚ್ಚೆನ್ ಕಟ್ಟಬಾರ್ದು ನಾಯಿ ಪೇರು ಹಾಂ ಪುಚ್ಚೆದ ಕತೆ ಮುಗಿನಿ ನಾಯಿ ಪೇರು ಬರ್ಪು ನೀನು ತೂದು ತೂದು ಎಕ್ಕಲ್ ದೇವ ಪುಚ್ಚೆ ಕೆಕ್ಕಲ್ಗಾಯಿ ಸಾಯ್ಪುಂಡ ಮಲ್ಪ ರಮಣ್ಣ ರೆಡಿ ರೆಡಿ ಅಲ್ಲೇ ರೆಡಿ ಅಲ್ಲ ರಮಣ್ಣ ಸ್ವಾಮಿ ಒಂಜಿ ಈ ಓಡೆ ಈ ಜಾಸ್ತಿ ತೋಚ ಇನ್ನೇ ತೋಂದಿಲ್ಲ ಓರೋರ ತುಂಡೆ ಸ್ವಾಮಿ ಈರು ಒಂಜಿ ಝೂಮ್ ಎಂಕ್ ಕೊರ್ಲೆ ಬೊಕ್ಕ ವೈಡ್ ಮೇರೆ ಕೊರ್ಲೆ ವೈಡ್ ಮೇರೆ ಝೂಮ್ ಎಂಕ್ ಅವೇ ಓಕೆ ಓಕೆ ಸುನು ಸುನು ಕೈದೆಕ್ಕದವ್ರು ಪರಾನ್ ದಯ ಕೈದೆಕ್ಕುನಿ ವರ್ಡ್ ಬಂಡರ್ ಜಾಮೆ ಎಂಕ್ ಓರ್ಲೆ ವಡೆ ಹಾಕ್ಲೆ ಓರ್ಲೆ ತಿಂದದೇ ಶುರು ಮಾಡಿದ ಬಕ್ಕಲ್ ಹಾಕೊಡ ನಿಜ ಅಯ್ಯೋ ತಿನ್ಪುಣ ವಿಷಯ ಪನ್ನತ್ತು ಝೂಮ್ ಪಂಡ ಒಂದು ನಮ್ಮನ ಕೈತಾಲ್ದು ಮಲ್ತು ತೋಚಪೀರ್ ಕೈತಾಲ್ ತೋಚಪೀರ್ ಕೈತಾಲ್ ಕೈತಾಲ್ ಬೊಕ್ಕ ವೈಡ್ ಪಂಡ ಮಸ್ತ್ ದೂರ ತೋಚಪೀರ್ ಅವು ಕ್ಯಾಮರಾ ಭಾಷೆ ವಡೆ ಪೂರ ಕೈ ತಿಕ್ಕಂದು ದೂರ ತೋಜಣ್ಣ ರಮಣ್ಣ ಇತ್ತೆ ಕಾರ್ಯಕ್ರಮ ಶುರು ಮಲ್ಪುನಾಗ ಒಂಜಿ ನಮಸ್ಕಾರ ಕೊರಡಿ ಸ್ವಾಮಿ ಮಾಲಿಂಗೇಶ್ವರ ಇತ್ತತಿ ಅನ್ ಪನ್ಪೇನ್ ತೊಂದರೆ ದೈವ ದೇವರ ಹಿರಿಯಕ್ಲಿಗೆ ಏಪಲ ಕೈ ಮುಗಿ ಪನ್ಪೆ ರೆಡಿ ರೆಡಿ ಅಲ್ಲೇ ಓಕೆ ಟೇಕ್ ಮಾತಾ ವೀಕ್ಷಕರಿಗೆಲ್ಲ ಆದರ್ಶ ದಂಪತಿ ಪಂಪಿನ ಕಾರ್ಯಕ್ರಮಕ್ಕೆ ಮೋಕೆದ ಸ್ವಾಗತ. ವಾರ ಪ್ರತಿ ಬರ್ಪುನಂಚಿನ ಆದರ್ಶ ದಂಪತಿ ಕಾರ್ಯಕ್ರಮ ಈನಿ ನಮ್ಮೊಟ್ಟುಗೊಪ್ಪುನಂಚಿನ ಆದರ್ಶ ಜೀವನ ಮಲ್ಪುನಂಚಿನ ದಂಪತಿಲು ರಾಮಣ್ಣೆ ಬೊಕ್ಕ ಪದ್ಮಾವತಿ ದಂಪತಿಲು ಅಕ್ಲಿಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತಂದಲ್ಲ. ರಮಣ್ಣ ನಮಸ್ಕಾರ. ಬಣ್ಣ ಕೊರಿಯತ್ತ ಅದು ಮೂಲಂಜಿ ಬೋಡಿತ್ತು ನಿಂದು ಮಲ್ಲೆ ಮಲ್ಲೇಜ್ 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 ಓಕೆ ರೆಡಿ ಅಷ್ಟೇ. ರಾಮಣ್ಣ ಈರಡ ಸುರೂತ ಎನ್ನ ಪ್ರಶ್ನೆ. ನಮಸ್ಕಾರ. ಒಂದೇನು ಆಡಿಗೆ ಬಾಡ್ಲೆ ಓಡೆಲ್ಲ ಬಾಡ್ರ ಗಡಿ ಗಡಿಗೆ ಅಂಚ ರೆಡಿ ರಮಣ್ಣ. ರಾಮಣ್ಣ ಎಂಗ್ಲ ಸುರೂತ ಪ್ರಶ್ನೆ. ರಾಮಣ್ಣ ಈರ್ನ ಲವ್ ಮ್ಯಾರೇಜಾ ಅತ್ ಅರೇಂಜ್ ಮ್ಯಾರೇಜಾ? ಎಂಗ್ಲೂ ಅರೇಂಜ್ ಇದು ಅರೇಂಜ್ ಅರೇಂಜ್ ಇದೆ ಆತೀನಿ ಅರೇಂಜ್ ಅರೇಂಜ್ ಇದೆ ಆತೀನಿ ಬೇರೊಂಜಿ ಎಂಕ್ ಪೋಡದು ಇಲ್ಲಡ್ ಬೈದಿನ ಅರೇಂಜ್ ಆಟ ಉಂಡು ಅರೇಂಜ್ ಇದೆ. ಅವೇನು ಮಾಮು ಬಜಿ ಚೊರೆಪಾಟು ಸರಿಟಿಗೆ ಎನ್ನ ಕೊರ್ಜೇರು ಬುಕ್ ಅರೇಂಜ್ ಅರೇಂಜ್ ಆಟ ತಪ್ಪಿಟ್ಟಿದ್ದೆವು ಅಂಚತ್ತು ರಮಣ್ಣ. ಏ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಪನ್ನಿದಾದ ಪಂಡ ನಿಕ್ಲು ಪ್ರೀತಿ ಮಲ್ತದ ಮದ್ಮೆ ಆತಿನ ಅತ್ ನಿಕ್ಲ ಇಲ್ಲದಕ್ಲು ತೂದು ಮದ್ಮೆ ಆತಿನ ಅಂದಿರು ಅಂಚ ಅವು ಇಲ್ಲದಾಗ್ಲೇ ತೋತೀನಿ ಇಲ್ಲದಾಗ್ಲೇ ತೋತೀನಿ ಎಂಗ್ಲಿಗೆ ಇಂಚ ಪ್ರೀತಿ ಮಲ್ಪಡೋದು ಗೊತ್ತು ಜೊತೆ ನಮ್ಮ ಪ್ರೀತಿ ಮಲ್ದಲ್ಲ ತಡವಟಾಪಿನ ಬಚ್ಚಿಂದ ಇಲ್ಲದಾಗ್ಲೇ ತೋಯಿನಿ ಯಾನ್ ತೋಯಿನಿ ಅಲ್ಲ ಅಪ್ಪೇನು ಅಂಚ ಇಲ್ಲ ಪೊನ್ನಗ ಮೂಲ ಇಜ್ಜಂಡು ಒಡಗ ಬೋದಿತ್ತಲ್ಲ ಪಂತಿಗೆ ಬೋದಿತ್ತೆ ಪಂತಿಗೆ ಬೋದಿತ್ತಲ್ಲ ಯಾನು ಬಣ್ಣಗನೇ ಅಲ್ಲ ಬೆತ್ತಾಗ ಬಡವಾಯಿನಿ ಅಂಚ ಪಂತಿಗೆ ಬೋದಿತ್ತಲ್ಲ ಅಂಚ ಬೊಕ್ಕ ಅಪ್ಪೆಡ ಪಾತ್ರ ಮತ್ತೆ ಬೊಕ್ಕ ಹಿರಿಯಕ್ಲೊಂಜಿ ಬಣ್ಣಿನ ಪಾತ್ರ ನೆನಪಾದಿತ್ತನು ತಾಯಿಯಂತೆ ಮಗಳು ನೂಲಿನಂತೆ ಸೀರೆ ಅಂತ ಅಂಚ ಅಪ್ಪೆ ಬರ್ಲಿತ್ತಲ್ಲ ಅಂಚ ಮಗಳ ಬರ್ಲಿಪ್ಪಲ್ಲ ಒತ್ತೊಂದು ಬತ್ತೀನಿ ಯಾನ್ ಮಂಟ ಬಡತೀನಿ ಅದನ್ನ ಬರ್ಲಿತ್ತಲ್ಲ ಮೊಲ್ಲ ಪೊಪ್ಪನ ಮುನಿ ಮುಸುಂಟು ವರಪನ ಅರ್ಧ ರೇಟ್ಗೆ ಮಾರಾಡಿತ್ತನು ಒಂಜಿ ಮೂಲೆ ಇತ್ತೆ ರಾಮಣ್ಣ ಇತ್ತೆ ಪೊಣ್ಣು ತುಯರ ಪೋಪುನ ಒಂಜಿ ಕ್ರಮ ಉಂಟು ನಮ್ಮಿಟ್ಟು ಅಪ್ಪಗ ಈರು ಪೊಣ್ಣು ತುಯರ ಪೋನಗ ದಾದ ತೂದು ಬೂರ್ನಿ ಪೊಣ್ಣು ತೀರ ಪೋನಗ ದಾದ ತೂದು ಬೂರ್ನಿ ಪುರಗೇನು ವರ ಕೇನು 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 ಅಂಚನ್ ಪೆರಲಿ ಟಿವಿ ಇಡು ಬರ್ಪುಂಡು ಇರ್ ಪನ್ನೋಡಿ ಬಚ್ಚ ರಾಮಣ್ಣ ಅತ್ ಬೊಕ ಬರಿದಿಲ್ಲಗಲ ಬಾಯ್ ರಾಪಜಿ ಇಜ್ಜಿ ಜೀರ್ ಪನ್ಲೆ ಪನ್ಲೆ ತತ್ತನ ನಮ್ಮ ಕಟ್ ಮನ್ಪುಗ ಅವೇ ದಾದ ತೂದು ಪೂರ್ಣಿ ಪೊಣ್ಣ ಎಂಕ್ ಇರ್ ಬಣ್ಣ ಪಾಡದ ಎಂಕ್ಲೆ ಬೂಡ್ ಸುಬ್ರ ಪಾಡ್ರೆ ಆಪ್ತಿ ಅಂದೆ ಅನ್ಪಿದ ಇದ್ದಿತ್ತೆ ಅಂದೆ ಅಂಚಿನ ಮತ್ತ ಪಾಡದ ಅಭ್ಯಾಸ ಇಜ್ಜಿ ನಮ್ಮ ತೋಟೋಡು ಬೆನ್ಪಿನತ್ತ ಅಂಚ ಮತ್ತ ದೋಸಿನಗ್ಲು ಬಂಡೇರು ಪೊಣ್ಣು ತೀರ ಪೋಪಿನತ್ತ ನಿನ್ನ ಮುಸುಂಟೆ ಎಡ್ಡೆ ಜನ ತೀರ್ಥಾನ್ಲ ಎಡ್ಡೆ ಪಡ್ ರಡ್ಡು ಪಾಡೋನು ಈ ಬಣ್ಣ ಅಂಚಿನ ರಡ್ಡು ಪಾಡೋಣ ಹಂಗೆ ದೇತಿದ್ದಾರೆ ಅಂಚ ನಡಪೆರೆ ಮತ್ತ ಬಂಗಾಂಡೆ ಮತ್ತೆ ಅವು ಪಂಡ ನಡಪೆರೆ ಬಂಗ ಅಪರಿ ಪಂಡ ಒಂದು ಬೇತೆ ಶೂ ಪಂಡ ನಡಪೆರೆ ಬಂಗ ಆಪುಂಡು ಬೇತೆ ಬೇತೆ ಅತ್ತಿ ಎಂಕೆ ದೇದಿನ ಪಾಡ್ನು ಶುರು ಒಂದು ಹಾತಲ ಗತಿ ಇಟ್ನೆ ಬೇತೆ ನಡಪೆರೆ ಬಂಗಾಂಡ ಆತಿ ಮಕ ಮುಗ್ಲ ಇಲ್ಲದ ಜಾಲದ ಕೊಟ್ಟಿಟ್ಟು ತಾವಂಜಿ ತಾರಿದ ಗುಂಡಿ ಐಕ್ಯ ಬುರ್ನಿ ಆಂಚಿಗೆ ಅದು ಬರ್ತದೆ ನಿಂಗೆ ಅಂಚತ್ತು ಅಂಚತ್ತು ಬನ್ನಿ ಪೊಂಡ ತೂದು ಬಂಡ ತೂದು ಬೆಂಡ ಪುರ್ದು ಅಯ್ಯಾನ್ ತೂವಂದೇ ಪುರ್ಣ್ಯ ವಿಷಯ ಒತ್ತು ಆರೆನ ಒಂಜಿ ಗುಣ ನಡತೆ ಸ್ವಭಾವ ಒವು ತೂದು ಪೂರ್ಣಿ ಇಂದು ಅಂಚ ಎನ್ನ ಮರ್ಯಾದೆ ಯಾನೆಗೆ ತೊಂದಲ್ಲ ಒಂದು ಆ ಮನಸ್ಸು ಮನಸ್ಸಿಗೆ ಅನ್ನಲ್ಲ ತಾರೆದ ಗುಂಡಿಡಿಯಲ್ಲೇ ಒರಿ ಮಗೆ ಇನ್ನೊಟ್ಟಿಗೆ ಬತ್ತಿನ ಇಲಕ್ಕಾರ ಬೈಜಿ ನಾನು ತಾರೆದ ಬೇರೆ ತಿಕ್ಕು ನಿಮಿತ್ತ ಬೈದಿ ನಿಜ ನನ್ನ ಮದುವೆ ಬಯ್ಯ ಮುಟ್ಟ ನಾಡೋಡಿತ್ತಾನೆ ಸ್ವರ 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 ಅಪಗಣಂ ಬೇರೆ ಪದವನ್ പേര് ಅಪಗಣಂ ಬೇರೆ ಸಿಂಗಾರ್ ಅತ್ತು ಪದ್ಯವನ್ ಪಲಂದ ಪದ್ಯ ಪನ್ಪುನ ಕ್ಲೇಮ್ ಸಿಂಗಾರ್ ಪನ್ പേര് ಬಾ ಎಂಜಂಜಿನ ಪುರ ಬುದರ್ಜಿ ಪರ ಮೇರಿತೆ ಪದ್ಯ ಅನ್ಪೇರು ಅದೇ ಎಟ್ಟೆ ಅಂಡ್ ರಾಮಣ್ಣ ಆ ನಮ್ಮ ಆದರ್ಶ ದಂಪತಿ ಕಾರ್ಯಕ್ರಮ ತೂಪನಂಚಿನ ವೀಕ್ಷಕರೇ ರಾಮಣ್ಣೆ ಪದ್ಮಾವತಿ ಪದ್ಮಾವತಿ ಅಕ್ಕ ಒಂಜಿ ಸಿಂಗರ್ ನಿತ್ತೆ ಗೊತ್ತಾಂಡು ಆರೆಡ್ದು ಒಂಜಿ ರಡ್ಡು ಲೈನ್ ಪದ ಇತ್ತೆ ಪನ್ಪವನಂಚಿನ ಈ ಚೆಂಗ ಪಂಡು ದಾಂಡು ಆರು ಕೇಂದ್ರ ತಂಚ ಬಂದು ಪೋಂಡು ಎಲ್ಲ ಕುಟುಂಬದಕ್ಕಲು ಮತ್ತೆ ಟಿವಿ ಎದುರು ಕುಲ್ದು ನಿನ್ನ ಸ್ವರ ಕೇಂದ್ರ ಬಂದು ಅಂದ್ ಪದ್ ಅಕಲಿ ಪುರ ಪೋಯ್ಬೊಕ ಪನೋಡ ಅಂದು ಪೋಯ್ಬೊಕ ನಮ್ಮ ಬೊಗ್ಗಿಂಡು ಚಲಿಕ್ಕೆ ಜೋರು ಬದ ಅನ್ಬಿಡು ಗೋಡಿ ಬಾಡ್ಲಿ ಒಂಜಿ ರೆಡ್ ಲೈನ್ ರೆಡ್ ಲೈನ್ ಬಂದು ರೆಡ್ ಲೈನ್ ಯಾಪಲ್ಲ ಬನ್ಪಿನ ಬನ್ನೊಚ್ಚಿ ಬೇತೆ ಬನ್ನ ಹೌದಾನೆ ಕೇಂದ್ರ ಕೇಂದ್ರ ಸಾಕಾತನ ಮುರ ನಿನ್ನ ಗುಂಟಾರ್ದನಾಗ ಬಂಡತ ಅತ್ತ ಅವೇನು ಪನೋಚಿ ಬನ್ನಿ ನಾನು ಐನು ಪನೋಚಿ ಇಂದು ಐನು ಪನೋಚಿ ಎನ್ನ ಕಂಬೈ ಚಿಪ್ಪಡಿ ಚೀರಾತನ ಮಲ್ಲ ಪದೊಟ್ಟು ಬೇತೆ ಬನ್ನಿ ಹೊಸತ್ತು ಬನ್ನಿ ಬೇತೆ ಮತ್ತೆ ಯಾಪಲ್ಲ ಕನ್ನಡ ಇನ್ನು ಹಿಂದಿ ಆವತ್ತೆ ಆಪುಣ ಆಪುಣ ಹೂ ಅಂಡದಾನೆ ನಮಗೆ ಅರ್ಥ ಅಂಡತ್ತ ಆಪಜಿ ಆಪಜಿ ಈ ಪದ ಬಲ್ನೆ ನಿಗ್ಲು ಒತ್ತಾಯ ಮಲ್ ಬರತ್ತ ಈ ಪದ ಬನ್ಪಿನಗ್ಲ ಅವು ಸುರುಕು ದಾದನ ತಿಕ್ಕುಜಿಗೆ ಅಂದು ಶುರು ತಿಕ್ಕುಚಿ ಶುರು ತಿಕ್ಕುಜಿ ಶುರು ತಿಕ್ಕುಜಿ ಇಂದು ಬೊಕ್ಕ ತಿಕ್ಕೊಂಡು ಅವು ಸುರು ಅತ್ತು ಶ್ರುತಿ ತಿಕ್ಕುಜಿ ಶ್ರುತಿಯ ಅಲ್ಲಪ್ಪ ಕಮಲನವರ ಬರ್ಪಲ್ಲ ಇನ್ನು ಅಲ್ಲ ಶ್ರುತಿ ಒಲ್ಲ ಸ್ಟಾಲ್ದವಲೆ ಬಾಕಿ ಆತಲ್ಲ ಅದು ಬೊಕ್ಕ ಮಾಯ್ಪು ಸುಡ್ಡಿಟ್ಟು ಒಂಜಿ ದೃಷ್ಟಿ ನೀರು ನಲಿತೊಂದಿಲ್ಲ ನೀನು ಇಜ್ಜಪ್ಪ ಅತ್ತು ಲಾಯಕದ ಪದ ಅಲ್ಲಿ ಒರೋಣ ಹಿಂದಿ ಬಂಡಲತ್ತ ಅಲ್ಲಿ ಯಾಪಲ ಪನ್ಪಿನ ಒಂಜಿ ಪದ ಉಂಡು ಬೊಚ್ಚ ಬೊಚ್ಚು ಬೊಚ್ಚಿ ಯಾವ ಒಂಜಿ ಒಂಜಿ ಎಡ್ಡೆತ್ತಿನ ಎಡ್ಡೆ ಎಡ್ಡೆತ್ತಿನ ಅವು ಎಡ್ಡೆಂದಿನ ಒಂಜಿ ಅವು ಕೊಡತ್ತುಂಡ ರಮಣ ಮೋಲುಂಚ ಪದ ಬನ್ಪಲ್ಲಿಂದ ರಮೇಶ್ ಮೇಸ್ತ್ರಿ ಡಬನ್ వచ్చಿ ಎರಡ ರಮೇಶ್ ಮೇಸ್ತ್ರಿ ಅವು ರಮೇಶ್ ಮೇಸ್ತ್ರಿ ಒಂಜ ರೈಲ್ವೆ ಸ್ಟೇಷನ್ ಪದ ಬಂದಿತ್ತು ನಾ ಪೆಲ್ಲೆ ತುಂಬೋದು ಬಾರಿ ಮಲ್ಲ ಪದ ಬಂದು ಪಿಲ್ಲೆ ಕಮಲ್ ತಿರುಗತ್ತ ವಿರ ರೈಲ್ವೆ ಸ್ಟೇಷನ್ಗೆ ಬತ್ತೀರಿಗೆ ಅವು ಬೇತೆ ವಿಷಯ ರಮೇಶ್ ಮೇಸ್ತ್ರಿ ರಮೇಶ್ ಮೇಸ್ತ್ರಿ ಅತ್ತು ಹಿಮೇಶ್ ರೇಷ್ಮಿಯಾ ರಮೇಶ್ ಮೇಸ್ತ್ರಿ ಅತ್ತು ಹಿಮೇಶ್ ರೇಷ್ಮಿಯಾ ಮಗ ಈ ಸುರೇಶ್ ಮೇಸ್ತ್ರಿ ಒಂಡೆ ರಮೇಶ್ ಮೇಸ್ತ್ರಿ ಅವು ಸುರೇಶ್ ಮೇಸ್ತ್ರಿ ಅತ್ತೆ ಐಕಾಯ್ ಪನ್ನಿ ಆಗ್ಲ ಗೊತ್ತಿ ಪುನಾತೆ ಅಂಚ ಮಲೇಜ್ ಮಲೇಜ್ ರಮಣ್ಣ ಕಾರ್ಯಕ್ರಮ ತುಂಬ ಪೋಯಿ ಮೀಕಲು ಮದಿಮೆ ಆತು ಹನಿಮೂನ್ಗು ದೂರ ಪಾಯರ್ ಹನಿಮೂನ್ಗು ದೂರ ಪಾಯರ್ ಆಡತ್ ಎಂಗ್ಲ ಅಣ್ಣಣ್ಣ ನಡೆ ಬೋಯ ಅನಾಸಿಗ್ಲ ಎತ್ತಿತ್ತೇರು ಅಣ್ಣಣ್ಣ ನಡೆ ಅಣ್ಣಣ್ಣ ನಡೆ ಬಾಯ್ ಬೊಕ್ಕ ಇಂಚ ದೇವಸ್ಥಾನಗು ದೇವಸ್ಥಾನ ದೇವಸ್ಥಾನಗು ದೇವಸ್ಥಾನಗು ಅಂದು ಪಂಡ ಹನಿಮೂನ್ ಪಂಡ ಮದ್ಮೆ ಅದು ಸುರು ಓಡೆ ಪೋಂಡಲ ಹನಿಮೂನೆ ಮದ್ಮೆ ಅದು ಸುರುಕು ಓಡೆ ಪೋಂಡಲ ಹನಿಮೂನೆ ಬರಿದಿಲ್ಲ ಪೋಂಡ ಹನಿಮೂನೆ ಅವು ತಮ್ಮನ್ನತ್ತ ಅಣ್ಣನ ನಡೆ ಪೋತೀನಿ ಅಣ್ಣನ ನಡೆ ಪೋತಾರೆ ಅವತ್ತು ಬೇತೆ ಓಡೆ ಪೋತಾರೆ ಅವೇ ಅನ್ ಬನ್ನಿ ದೇವಸ್ಥಾನ ಬರ್ಬೋತಾನು ಕೇನಿನ ಬಾರಿ ಲಾಯ್ಕಂಡು ಅವು ಎಂಗ್ಲಿಗೆ ಹೆಂಗ ಸುರುಕು ಹೆಂಗ ದೇವಸ್ಥಾನ ಬೋಡೊಂದು ಕೊಲ್ಲೂರು ಬೋಡೊಂದು ಆಸೆ ಐತೀನಿ ಆ ದೇವಸ್ಥಾನ ಅಡೆ ಬರ್ರ ಮೋಲ್ ತಯಾರಿ ಜನ ಅವಳು ಕಡ ಬರಿಡ ಮಾತ ಪೋಡತ್ತೆ ಅನ್ ಕಡಲ್ಡು ಮುರುಕುವೆ ಅಂದೆ ಕಡಲ್ದು ಒಂದೆರಡು ಮಲ್ಲ ತರುವೆ ಉಂಡು ತರು ತರು ಅಂದ್ ಅಂದ ಅಂದ್ ಅವು ಕೇರೆ ಒಳ್ಳೆ ಅಂಚಿನ ಪೂರ ಕಡಲ್ದ ಉಪ್ಪು ಕೇರೆ ಒಳ್ಳೆ ಕೇರೆ ಒಳ್ಳೆ ಮತ್ತ ಕಡಲ್ದ ಜನ ತೋಡುನು ಕಡಲ್ ನಿನ್ನ ಮೊಲಗಿಂಚಿ ಮೈಸೂರು ಬೋಡುಂದ ಆಸೆ ಮೈಸೂರು ಮೈಸೂರು ಅಂದ್ ಅರಮನೆ ತೋಡೊಂದು ಎಂಕ ಆಡಕ್ಕೆ ಪೋರ ಎಂಕ ಮನಸ್ಸಿಜ್ಜಾನ್ ಅವು ಚಳಿತ ಪೊರ್ತರು ಮದುವೆ ಆತನದ ಎಂಕ ಚಳಿ ಮತ್ತ ತಡೆಯರ ಈರೆಗೆ ಮೈಸೂರು ಅಂದ್ ಚಳಿ ಮತ್ತ ತಡೆಯರ ಅಂಚ ಅಂಚ ಬೊಕ್ಕ ದಾದ ಅಲ್ಪ ಗಣ ಬಿಡಿದ ಬಂಡ ಒಂಜೆಗೆ ಬೆಚ್ಚ ಅನ್ನ ಕೂಡ ಅವಳಿ ಅವಡತ ಅಂದ್ ಮನದನ್ ಮೋನೆತ್ವ ಚಂಚ ನಿತ್ಯದ ಬತ್ ಯಾನ್ ಎನ್ನತ್ತಿಗೆ ಮೈ ಕೊಲ್ಲೂರು ಪಾಯ ಅಲ್ಲ ಅಲ್ಲತ್ತಿಗೆ ಮೈಸೂರು ಪಾಯ ಇಂದು ಈರು ಕೊಲ್ಲೂರು ಪಾಯರು ಆರು ಮೈಸೂರು ಮೈಸೂರು ಪಾಯ ಯಾನ್ ಪೋದು ಮನದನ್ಯ ಬೈದ ಅಲ್ಲಿ ಮನ್ನ ಕೊಂಜಿ ವಾರ ಆತನ ಅಲ್ಲ ಅವಳು ಸುತ್ತೀನಿ ಉಲ್ಲ ಐದು ವಾರ ಅವಳೊಂದೇ ಗೊತ್ತಾದ ಪಾಯರ ಓ ಮೈಸೂರು ಅರಮನೆ ಆತನತೆ ಇಜ್ಜಿ ಒಂದು ಸರ್ಕಸ್ದ ಟೆಂಟ್ ಆತೀನಿ ಆತನಿಗೆ ಯಾಪ ಉಂಡಿ ಅಂದಂದು ಆತನ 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 ಯಾನ್ ತೂತೆ ಆನಿ ಲಡೈ ಅದು ಬೇತೆ ಬೇತೆ ಆತೋಡು ಮಕ್ಕಳಿ ದಾಯಿ ಗತೆಯನ್ನ ಅಂದ ನಾನು ಏನಾರು ಬಿಡುದು ಉಮೇಶ್ ಮಿತ್ತಾಡ್ಕ ಒಟ್ಟಿಗೆ ಪೋಡಿತ್ತು ಅದೇ ಬೇತೆ ಬೋದು ಬೈದು ಅಂದ ರಾಮಣ್ಣ ನಿಕ್ಲು ಮದಿಮೆ ಅದು ಏತ್ ವರ್ಷ 10 ವರ್ಷ 12 ವರ್ಷ ಏನ್ ನಡೆದ್ರೆ 2 ವರ್ಷ ತುಂಬೆ ಆತನ ಹೋಲಿತೈ ವರ್ಷ ನಮ್ಮ 10 ವರ್ಷ ಕರಿ ವರ್ಷ ನವರಾತ್ರಿ ದಾನಿ ಕುದ್ರೋಳಿಲ್ಲೇ ತಂಬೋತೀನಿ ಒರ್ಮನೆ ವರ್ಷದ ನೆನಪು ಬಡದ್ಲೆ ತಂಬೋತೀನಿ ಅಂದ್ ಈ ಸರಿ ದಶಮಿಗೆ ಪೋಯ್ ಬಂಡ ಬತ್ತಿ ಪದ್ರ ನಿಂಚಾಪಿನಿ 10 ವರ್ಷ 10 ವರ್ಷ ಅದೇ 10 ವರ್ಷ ಇಂದು ರಾಮಣ್ಣ ಎಟ್ಟೆ ಒಂಜಿ ಪ್ರಶ್ನೆ ಅನ್ಯೋನ್ಯತೆ ಪಂಡ ದಾದ ಅನ್ಯೋನ್ಯತೆ ಪಂಡ ದಾದ ಅನ್ಯೋ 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 ಅನ್ಯೋನ್ಯ ಅನ್ಯೋನ್ಯತೆ ಪಂಡ ದಾದ ಅವ ಅನ್ಯೋನ್ಯ ಅನ್ಯೋನ್ಯತೆ ಅನ್ಯೋನ್ಯತೆ ಅಂಚ ಅನ್ಯೋ ಧೈರ್ಯ ಅನ್ಯೋನ್ಯ ಐನೂರ ಉಂತ ಬರ ಆತ ಬಂಗದ ಪ್ರಶ್ನೆ ಮಾತಕ್ಕೇನು వచ్చేవి ಜೋಕ್ಲು ಮಣ್ಣಿ ಆಗಿಲ್ಲ ಕಾಪುಂಡು and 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 okay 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 ಬುಡ್ಕ ಅವು ಬುಡ್ಕ ನನದ ಪ್ರಶ್ನೆ ನನದ ಪ್ರಶ್ನೆ ಯಾನ್ ಪದ್ಮಾವತಿ ಅಕ್ಕಡಕ್ಕೆ ಏನಂದಲ್ಲ ಪದ್ಮಾವತಿ ಅಕ್ಕ ಯಾನ್ ಒಂಜಿ ಲೋಟಿ ನೀರು ಪಾರ್ದು ಬರೋ ನೀರು ಬರ ನಿಕ್ಕದಾದ ಕೆಲಸ ಬಂಡೇರಿ ಯಾನ್ ಇತ್ತ ಬಂಡ ಜಂಜನೆ ಕೇನ್ನೆ ಉತ್ತರ ಕೊರು ಅಂಚತಿ ಇಂಕ್ ಪೋಡಿಗೆ ಆಪುಂಡು ಆದ ಬೋಡಿಗೆ ಆಪನಿಯ ಯೋಬೋ ಹೌದಾದೆ ಅವು ಬಿಡಿಯೋ ಆಂಡಲಿಂಕ ಈರ್ನಾಥ ಧೈರ್ಯ ಎನ್ನಾಥ ಧೈರ್ಯಗೆ ಹೆಂಗ್ ಕೋಡೆ ಜೆಪ್ಪು ನಾವು ಕೊಂದು ಕೊಡ್ತೀರ ಸಣ್ಣ ಬಿಟ್ಟು ತೂ ಒಂದು ಗುಲ್ಲೆ ಸುದ್ದಿ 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 ಅದೇ ಆತ ಬೋಡಿಗೆ ಆಪುನ ಒಂಜಿ ದೈವ ಒಂಜಿ ಪೂವೆನ್ನು ಪೋಡಿಗೆ ಆಪುನ ದೈವ ಒಂಜಿ ಪೂವೆನ್ನು ಬಂಗಡುಲ್ಲೆ ಏಪ ಬರ್ಸದೋರಿ ಇಂಡಿ ಏಪ ದುಂಬಕಾಯಿ ಎನ್ನು ತೂದು ಎನ್ನಿದು ಎನ್ನಿಲ್ಲ ದೇವರಿಗೆ ಒಂಜಿ ದಾಸವಾಳ ಎಣ್ಣೆ ಹಾಂ ತೊಂದರೆ ದಾಸವಾಳ ಸುಮಾರು ಉಂಟು ದಾಸವಾಳ ಜಾತ್ರೆ ಬಂಗಾರದ ದಾಸವಾಳ ಖಾಲಿ ಪಾತ್ರೆ ಪೋಡಿಗೆ ದೈಯೋಗ ಬಂಗಾರದ ದಾಸವಾಳ ಮತ್ತೆ ಹಿರೇ ಮಲ್ಲೆಜ್ಜಿ ಆನ್ 2 ವರ್ಷವೇ ನೋಡೆ ಇತ್ತದ ರೇಟಿಗೆ ದಾದ ಪೊಂಜನಕ್ಲ ಮತ್ತೆ ಸಾದಿ ನಡಪನ ಕಲ್ಲು ದಂಟಿನ ಫರಕೇನೆ ಮನಿಪಿನಿ ಅದು ಅದನ್ನ ದೋಷೋಡು ದಂಟಿನಿಂದ ಅವಳು ಕಲ್ಲಿತ್ತದೇ ದಂಟಿನಿಂದ ಕಲ್ಲನ್ನು ಬರಿಕೆ ತಕ್ಕುನಾಗ್ಲೇ ಎರ್ಲೆಜ್ಜೆ ದೈವ ಪದ್ಮಾವತಿ ಅಕ್ಕ ಈರಡೆ ಅನ್ಕೆಣ್ಣಿ ಆದರ್ಶ ದಂಪತಿ ಪಂಡ ದಾದ ಆದರ್ಶ ದಂಪತಿ ಪಂಡ ಅತ್ತ ಆದರ್ಶ ದಂಪತಿ ಪಂಡ ಎಂಗ್ಲಲ್ಲಿಕ್ಕೆ ಇತ್ತನಾಂಡ ಅರೆಗಲನ ಮರಿಯಲ್ಲ ಇಲ್ಲದ ಕೇಳಿ ತೂಬತ್ತೊಂದಿತ್ತನಾಂಡ ಹೋಟೆಲ್ ಪಾರ್ಸಲ್ ಕನಪಲೆ ಕಾಯ್ಜಿನಾಂಡ ಆತೆ ಅಂಚ ಆದರ್ಶ ದಂಪತಿ ಎಂಚ ಉಪ್ಪೋಡು ಅನ್ನಕೇನಿ ಆದರ್ಶ ದಂಪತಿ ಪಂಡ ಎಂಚ ಉಪ್ಪೋಡು ಅನ್ನ ಅವು ಆದರ್ಶ ದಂಪತಿ ಪಂಡ ಎಂಚ ಉಪ್ಪೋಡು ಗೊತ್ತುಂಡೆ ಆದರ್ಶ ದಂಪತಿ ಪಂಡ ಅವು ಎಂಚ ಉಪ್ಪೊಡಿ ಬೊಕ್ಕದಾದ ನಿಂಗೆ ಬರಕ್ಕೆ ಬಾಕಿ ಇತ್ತನ ಎಲ್ಲೇ ಸುಧಣ್ಣಡಕ್ಕೆ ಎಂದು ಬಂಡವ ಸುಧಣ್ಣಡಕ್ಕೆ ಎನ್ನಿದೆ ಈಗ ಅಂತ ಅರೆ ಗೊತ್ತಿಪ್ಪು ನಾನು ಅರೆ ಗೊತ್ತುಂಡ ಅವು ಅಂಚತವು ಇಂಚ ನಾಂದು ಎಂಚ ಬಚ್ಚಿ ಬಚ್ಚಿ ಅತತ್ತು ಇಪ್ಪಟ್ಟು ದಂಪತಿಲಿಗೆ ಗಾಡಿ ಗಾಡಿ ದರ್ಶನ ಬರಬಲ್ಲಿ ಗಲಾಟೆ ಗಲಾಟೆ ಬಲ್ಲಿ ಅಂಚ ಅಂಚ ಪದ್ಮತೆ ಕೈರಡೆ ಕೊಡೊಂಜಿ ಕಂಡನಿನ ಬೊಡೆದಿ ಎಂಚ ತೂಡು ಅವು ಸುಲಭ ಎಂಚ ಪದ್ಮಾವತಿ ಅಕ್ಕ ಕಂಡನಿನ ಬೊಡೆದಿ ಎಂಚ ತೂವೋಡು ನೀರಿಗೆ ಅರ್ಥ ಆಯ್ತು ಪ್ರಶ್ನೆ ಸಮ ಅರ್ಥ ಅಂದ್ರೆ ಎರಡು ಸರ್ತಿದೆಯಲ್ಲ ಎಂಚ ಅಂಚತ್ತು ಯಾನು ವಿಷಯದಾದ ಬನ್ನಿ ಇತ್ತೆ ಓಡಿ ಮುಟ್ಟ ಪಂಡ ವಾ ಭಾವನೆ ತೂವೋಡು ನಾವು ಉಪ್ಪುಣದೆ ಓ ವಾ ಭಾವನೆ ತೋಡು ಅಂದತೆ ನಮ್ಮ ತುಳುನಾಡು ಮಾತೆಲ್ಲ ಕೂಡು ಕುಟುಂಬ ಬದುಕುನಾಕಲು ಅಪ್ಪ ಅಮ್ಮೆ ತಂಗಡಿ ಪಲಿ ಮೆಗ್ಗೆ ಪಲೆ ಅಜ್ಜ ಅಜ್ಜಿ ಇಂಚ ಮಾತೆಲ್ಲ ಒಟ್ಟಿಗೆ ಬದುಕುನಾಗ ಒಂಜಿ ಕಂಡನ ಬೇತೇನೆ ತುಯರಾಪುನ ನಾ ಇನ್ನು ಗೂಡು ಬಾರ್ದಿಲ್ಲ ತಂಚ ಆಪು ನಾನ್ ಅಂಚಾದ ಕಂಡನೆ ಅಲ್ಲ ಅನ್ನ ಮೆಗ್ಗೆಲ ಭಾವನೆಡೇ ತೋಡು ಅಂಚ ತೂದು ತೂದು ಇಂಕ ಒಂಜಿ ಬಾಲೆಲ್ಲ ಅಜ್ಜಿ ಮಲ್ಲ ಭಾವನೆ ನೀಯಪ್ಪ ಬದಲ್ ಮಲ್ಪಲ್ಲ ದೇವೇರು ಕೊರುವೇರು ಇತ್ತೆ ಓಡೆ ಮುಟ್ಟ ಬಂಡ ರಾಮಣ್ಣ ಜನರೇಷನ್ ಚೇಂಜ್ ಆತ ಅಂದಪ್ಪ ತುಂಬದೇ ಪೂರ ಆ ಶಬ್ದಕ್ಕೂ ಓಲಲ್ನ ಜಾತ್ರೆ ದಲ್ಪ ಇಡೆ ಕಾರ್ಯಕ್ರಮದಾಡೆ ಬತ್ತನ ನನ್ನ ಪಾತ್ರಳ್ಳಿ ಬಣ್ಣ ಈ ಶಬ್ದೋಡಕ್ಕೆ ಏನ್ರ ಆಪುಂಡ ಇತ್ತೆ ಓಲ್ದೀತನ ನಮ್ಮ ನಾಡೋಡು ಓ ಶಬ್ದ ಜನರೇಟರ್ ಅತ್ತ ಜನರೇಟರ್ ಅತ್ತ ಜನರೇಷನ್ ಪಂಡ ಪೀಳಿಗೆ ಆಯ್ಕೆ ಡೀಸೆಲ್ ಬಚ್ಚ ಅವು ಎಂಜಿನ ಗೊತ್ತನದೇ ಅಂಚ ಪೀಳಿಗೆ ಚೇಂಜ್ ಆತನೆ ಓಡೆ ಮುಟ್ಟ ಪಂಡ ಇತ್ತೆ ಕಂಡನೆನ ಪುದರು ಪಂಡದು ಬುಡಿದಿಲಿಪ್ಪು ನಾಡಿ ಮುಟ್ಟ ಒಂದು ಯಾನಕ್ಕೆ ಎಣ್ಣಿ ಕಂಡನೆನ ಪುದರು ಪಂಡದು ಬುಡೆದಿಲಿಪ್ಪೊಲಿಯಾ ಒಂದು ತಪ್ಪು ತಪ್ಪು ದಾಯ ತಪ್ಪು ಕಂಡನಿ ಪಂಡ ದೇವರಿಗೆ ಸಮ ಗರ್ಭಗುಡಿ ಹಿಡಿದ್ಬಕ್ಕ ನಮ್ಮನಿ ಕಾಯಿ ಒಂಜಿ ಹಾಕು ಜೇರಿಂದ ಬಚಾವತ ಇದನ್ನ ಮಂಡೆ ಬಿಡೋದು ಏಪ ನೆಲ ಸಂತಾನ ಆದ್ಬೋದು ಈರು ಈರು ಪುದರ್ ಪಂಡದಲ್ಲಿ ಎತ್ತಿಚರು ಅಂಚಾದ ಉಪ್ಪುನಾಗ ಕಂಡನಿ ಕನ್ನೆದುರು ಉಪ್ಪುನಾಗ ಪುದರ್ ಪಂಡದಲ್ಲಿ ಎಪ್ಪೊಲಿ ಅನ್ನ ಬಿದಯಪುನಾಗ ಬನ್ನೊಲ್ಲಿ ರಾಮಣ್ಣ ಈರ್ ಲಕ್ಕಿ ಎನ್ನ ಮಗಿಂಡ ಈರ್ ನಮ್ ಇರ್ದೆ ಲಕ್ಕಿನಿ ಲಕ್ಕಿ ಲಕ್ಲಿಂದ ಬನ್ನತ್ತು ಲಕ್ಕಿ ಈರ್ ಅದೃಷ್ಟವಂತೆ ಇಂಗ್ಲಿಷ್ ಇಡವನ್ನ ಯಾನ್ ತುಳುಟು ಲಕ್ಕಿ ಅಂಚ ಯಪ್ಪ ಪುದರ್ ಪಂತಿನ ಇಚ್ಚಾರು ಬಿಳುಕುಲ್ ಯಾ ಪಂತಿಜಿ ಪುದರ್ ಬುಳುಕು ಓ ಬುಳುಕು ಬುಳ್ಕೊಂಡು ಇಡೆ ಮುಟ್ಟ ಬುಳುಕು ಹಾ ಬಿಲ್ಕುಲ್ ಅವೇ ಪಂತಿಜ ಈರು ಈರು ಸುಳ್ಳು ಬನ್ಪುಣ್ಣ ಅಂದ್ ಇತ್ತ ಏರಾನೋ ಇಲ್ಲಡೆ ಬರ್ಪೇರು ಅಂಬೇರೆ ಏನಕ್ಕೆ ಏನ್ ಬೇರೆ ಅಪ್ಪ ಈರ್ ದಾದ ಅಂದ್ ಪನ್ವಾರ ಈರು ದೇವೇರ್ನ ಪುದರ್ ಬಂಡಾಂಡ್ ಈರ್ ದಾದೆ ನಮ್ಮ ಒಂಜಿ ಸಂಸ್ಕೃತಿ ಏತೋ ಸಾರ ದೇವೇರು ಉಲ್ಲೇರು ಮುಕ್ಕೋಟಿ ದೇವರು ಉಲ್ಲೇರು ಬೊಕ್ಕ ಅಯೋಧ್ಯದ ದೇವರನ್ನ ಪುದರ್ ಬಂಡಾಂಡ್ ಬೊಲ್ತಾ ಅಯೋಧ್ಯದ ದೇವರು ಹಾ ಅಯ್ಯಪ್ಪಿ ಅಯ್ಯ ಅಯ್ಯ ಅಯ್ಯಪ್ಪಿ ಅತ್ತಿಯೇ ಒಂದು ಒಂದು ಗುಳಿಗೆ ಗುಳಿಗೆ ಅಯೋಧ್ಯೆಗೆ ಗುಳಿಗೆ ಪೋಯಿಂಡ್ ಈರು ವರ್ಷಗೊರಲ್ಲ ದೇವಸ್ಥಾನ ಪೋಡವೆ ಒಂದು ರಾಮೇ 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 ಅಲ್ಲೇ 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 ಅಲ್ಲಿ ಪುದಾರ್ ಬನ್ನಿ ಓ ರಾಮ ನಾನು ಅರ್ಧ ಬೊಕ್ಕೆ ಸೈತಿನ ಈನ ಪುದಾರ್ ರಾಮೇ ಎಂದು ತೊಂದರೆ ಜೀದಿನೊಟ್ಟು ನೂತೆನ್ಮ ಸರ್ತಿ ರಾಮ ರಾಮ ಬಣ್ಣಿಗೆ ಪುಣ್ಯ ದಿಕ್ಕು ಎನ್ನ ತಪ್ಪಂಡಿ ಆ ದೇವರಿಗೆ ಗಡಿ ಗಡಿ ದೈವನೇನೆ ಜನ ಜೀವಮಾನ ಹಿಡಿದ ದೈಯೋಗೇವೆ ನೋಡವು ಯಾವ ಯಾವ ಈ ಪಣ್ಣು ಇತ್ತದ ಕಾಲಲ್ಲಿ ಅಂಚಿದವು ಇಲ್ಲಿ ಬಾಲ ಹಿಡಿದ ಏತ್ ಬರಬೇರೆ ಮುಟ್ಟಲ್ಲ ರಾಮ ರಾಮ ಬನ್ನೋಡೆ ಅಂದ ಇತ್ತೆ ತಾಯ ಬಂಡ ಓಡಿ ಮಟ್ಟ ಬಂಡ ಇತ್ತೆ ಕಂಡನಿ ಬೊಡಿ ಪನ್ನಗ ಒಂಜಿ ಎಲ್ಲಿ ಎಲ್ಲಿಯ ಕೋಪ ತಾಪ ಉಪ್ಪು ಉಪ್ಪುನವೇ ನಿಕ್ಕಳು ರಡ್ಜನ ಇನಿ ಮುಟ್ಟ ಕೋಪ ಮಲ್ತಿಚಾರ ಅಣ್ಣ ಇದು ಕೋಪ ಅಂದ ಬಂಡರತೆ ಅವು ಕೋಪ ಮಂಡದ ಅದೇನ ಏನಂತ ಕೋಪ ಬರುವ ರಾಮಣ್ಣ ಈರ್ ಲಕ್ಕಿ ಅಂದಜನ ಅಂದಜನ ಈರು ಅದೃಷ್ಟವಂತೆ ಇನಿ ಮುಟ್ಟ ಕೋಪ ಮಲ್ತಿಚಾರ ಮದಿಮೆ ಅದು ಈತ ಸಮಯ ಅಣ್ಣತೆ ಇನಿ ಮುಟ್ಟ ಅಲ್ಲ ಕೋಪ ಮಲ್ತಿಚ ಅಂದ ಅಪ್ಪಗ ಎಂಕೊರ ಇತ್ತರ ತೂವೋಡು ಈರು ಒಂಜಿ ಕೋಪಡು ಕಂಡ ನಡೊಂಜಿ ಪಾತೇರು ನಾವು ಒಂಜಿ ಅದೃಶ್ಯ ನಿಂಗಿತ್ತೇರ ತೂವೋಡು ಕೋಪ ಬರ್ಪುಂಡು ಅಂದ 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 ಅವು ಅಪ್ಪಗನೇ ಅಂದ ಅವು ಮಾಮೂಲು ಆರು ಇನಿ ಮುಟ್ಟ ಅಂಚಿನ ತಪ್ಪು ಮಲ್ದನೇ ಇಜ್ಜೇರು ಏಪಲ ಬಂದಾಗ ಬೈಯಾಗ ಬೇಗ ಬರ್ಪೇರು ಓರ ಓಲಾಂಡಲ ಬೇರೆ ಲೇಟ್ ಅದು ಬತ್ತೇರಂದ ಈತ ಮುಟ್ಟ ಲೇಟ್ ಮಲ್ತು ಬೈದು ತಿನ್ನನೇ ಇಜ್ಜಿ ಹೆಂಗೆ 7 ಗಂಟೆ ಹಿಡ್ದೊಕ್ಕ ಬೋಡಿಗೆ ಸೂರ್ಯಾಸ್ತ ಅವರಲ್ಲ ತೂತುಜಿಯ ಅಂದ ಹೊರ ಕಂಡಿಡಿ ನಿಕ್ಕುತ್ತುವಿನ ನೆನಪುಂಡು ಮೊಳ್ಳ ಒಟ್ಟಿಗಿತ್ತಲ್ಲ ಸೂರ್ಯನೇ ಮುರುಕಿದಿನ ಎರಡು ಟಾರ್ಚ್ ಮಾಡಿದಿನ ಗೊತ್ತಿದ್ದಿ ತೂತ ಆತ ಆಂಡ್ ಇತ್ತ ಹೆಂಗ್ ಕೊರತುವಡು ಬೇರೆ ಓಲಾಂಡ ಬನ್ನಗ ಲೇಟ್ ಆಪುಂಡು ಐಕ್ ಈರು ಕೇನೋಡು they ದಾಯ ಲೇಟ್ ಕೇನೋಡು ಉಪ್ಪಟಿ ಬೋಡು ಬೋಡು ನಿಕ್ಲ ಅಭಿನಯ ಎಂಚೊಂಡು ಜನಕ್ಲೆ ತೂಡದೆ ಬೊಚ್ಚು ಬೆಚ್ಚು ಬೋಡು ರಾಮಣ್ಣ ತಮಾಷೆಗೆ ತಮಾಷೆ ಬಣ್ಣದ ಈರ್ಬೋಪರು ಇಲ್ಲಡಿ ಪುಣ್ಯ ಅನ್ನತ್ತ ಏನಿ ಉಂತೊಲಿ ಒಂಜಿ ಕಟ್ಟದ ಕೋರಿ ಉಂಡು ಒಂಜಿ ಬರ್ಚಿ ಬರ್ಚಿ ಗೊತ್ತನದ ಐತೆ ಅವಂಜಿ ತೂಡು ಎಂಚಲ ಎಪ್ಪಡಿ ಕೊಂಡ they ದಾನೆ ಲೇಟ್ ಎಂಚ ಗೊತ್ತಾನದೆ ಬೋಡಣ್ಣ ಯಾನು ತೋಜದ್ ಕೊರ್ಪ ಆಕ್ಟಿಂಗ್ ಯಾನ್ ಆಕ್ಟಿಂಗ್ ಮಲ್ತು ಯಾನ್ ತೋಜಬೆ ಹೊರ ಹೊರ ತೋಜಲಗೆ ಹೊರ ತೋಜಲಗೆ ಒಂದು ದಾದ ಕೋಪ ಬಚ್ಚ ಬಚ್ಚು ಬೇತೆ ನೀರು ದೋಷ ಅಂದೆ ಪದ್ಮಾವತಿ ಅಕ್ಕ ಯಾನ್ ತೋಜಾಬೆ ಪಂಡ ಯಾನ್ ತುಂಬ ಪೂರ ನಾಟಕಡು ಪೂರ ಆಕ್ಟ್ ಮಲ್ತೆ. ಎಂಕ್ ಬೊಕ್ಕ ಜಾಸ್ತಿ ಅನ್ನ ಛದ್ಮ ವೇಷ ಮಲ್ತೆ ಎಂಕ್ ಪ್ಲೇಟ್ ಲೋಟೆ ಪಾಟೆ ಬರ ತಿಕ್ಕುದುಂಡು ಅಂಗನವಾಡಿಡ ಅತ್ತಿಯ ಪ್ರೈಸ್ ತಿಕ್ಕುದುಂಡು ಫಸ್ಟ್ ಪ್ರೈಸ್ ಏನ್ by stage first prize ಎಂಕೆ ಸ್ಟೇಜ್ ಒರಿಯ ಮಲ್ಪನಿ ಅವು ಎಂಚ ಗೊತ್ತಾ ನೀನು ಒರಿ ಎಂದು ಗೊತ್ತಣ್ಣ ಅತ್ತೆ ಎಂತ ಒಟ್ಟು ಎಷ್ಟು ಜನ ಇತ್ತೀರಿ ಇದು ಮಲ್ಪನ ಒಂದು ರಡ್ಡೆ ಜನ ಒರಿಯೆ ಒರಿಯೆ ಲಪ್ಪುಂಡು ಒರ ರಡ್ಡೆ ಜನ ಮುಖ ಕನತನ ಚೆಂಬು ಲೋಟ ನೀರಿಗೆ ಕೊರ್ಪುಂಡು ಅಂಚ ಇಂದೆ ಪದ್ಮತೆ ಕತ್ತುಲೆ ಆಕ್ಟಿಂಗ್ ಕೊದು ತುಲೆ ಇಂದೆ ಇಂಚ ಉಂತದು ಇಂಚ they ದಾನೆ ಲೇಟ್ ಅಂಚ ಬರೋಡು ಆಕ್ಟಿಂಗ್ ದೇವಮಾತ್ಮೇಟ ಮಹಿಷಾಸುರ ಅಂತ ಹೋಯ್ತು ಆಕ್ಟಿಂಗ್ ಉಲಾ ಹಿಡಿದು ಬರ್ತೀನಿ ಕೊಂಬಾಡ ಉಲಾ ಹಿಡಿದು ಬರ್ತೀನಿ ಇಂಕ ಆತ್ ಬಾರಂದ ಆತ ಬರ್ರೆ ನಡ ಕೊಂಬಿಜ್ಜತ ಬೀಲೋಡ ಬರ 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 ఆయనకేనొచ్చి ఆయనకేనొచ్చి ಅಲ್ಲ ಕಣ್ಣು ನೀರು ಬರ್ರ ಬಿಡೊಚ್ಚಿ ಅವಳು ಪೌಡ್ರ್ಲ ಖಾಲಿ ಅದನ್ನು ಆತಿ ಬೇತೆಗೆಲ್ಲ ಬೇತೆ ಬೇತೆಗೆ ಬೇತೆ ಬೇತೆಗೆ ಇತ್ತೆ ರಾಮಣ್ಣ ಕಾರ್ಯಕ್ರಮದ ಕಡೇತ ಕಡೇತ ಪ್ರಶ್ನೆ ಇತ್ತೆ ಬೋಡೆ ಮುಟ್ಟ ಪಂಡ ಕಂಡನೆ ಬೋಡೆ ದಿನ ನರುಟು ನೀರ್ ಬೋಡ ನೀರ್ ಬೋಡ ಅತ್ತ ಆನಿ ಒಂದ್ ಜನಕ್ಕೆ ಹಾರ್ಟ್ ಅಟ್ಯಾಕ್ ಆತನ ಇಂಚನ ಇಂಕ್ಲ ಎದುರು ಎದುರು ಕುಲೊಂದು ಪಾತಿರ್ಲೆಕ್ಕನೆ ದಾದ ರಾಮಣ್ಣ ತಿಗಲೆ ಬೇನೆ ಅಪ್ಪಂಡ ವಾ ಸೈಡ್ ಇರಿಗೆ ತಿಗಲೆ ವಾ ಸೈಡ್ ಪನ್ಲೆ ಓ ವಾ ಸೈಡ್ ಇಂದ ಗೊತ್ತಾಗ ಎಡತ್ತ ಸೈಡಾ ಎಡತ್ತ ಸೈಡಾ ತಿರ್ತು ತಿರ್ತು ಆರ್ಟ್ ಇಚ್ಚತಿ ಅದು ಒಲೋ ಬೇರೆ 500 ಅಂತ ಅವರ 500 ಅಂತಲೇ ಸ್ವಾಮಿ ಅವರ ದಾದಿ ಎಲ್ಲಿ ಮಲ್ಲೆ ನಿಜ ಒಂಜೆ ಲೆಕ್ಕ ಕಾಯ್ಪುನು ಮಲ್ಲೆಜಿ ರಾಮಣ್ಣ ಇನ್ನು ಎಂಕ್ಲು ಎಡಿಟ್ ಮಲ್ಪುವ ಎಡಿಟ್ ಮಲ್ಪುವ ಅಂದು ಅವು ಎಡಿಟೇ ಬರ್ತೀನಿ ಇನ್ನೊಂದು ಎಡಿಟೇ ಬಾಡ್ಲೆ ರಾಮಣ್ಣ ಕಾರ್ಯಕ್ರಮದ ಕಡೆತ ಪ್ರಶ್ನೆ ದಾದಂಡೆ ದಾದ ಅನ್ಕೊಂಡು ಅವು ಲತ್ತಿಯ ಮೂಲು ಓಲೋಳು ಕಿರುಮುಂಡೆ ಎಂಕ ಸಮಾಧಾನ ನೋಡಿ ರಾಮಣ್ಣ ಕಡೆತ ಪ್ರಶ್ನೆ ಇತ್ತೆ ಓಡೆ ಮಟ್ಟ ಬಂಡ ಕಂಡನಿ ಬುಡೇದಿ ಮದ್ಮೆ ಆದ್ ಒಂತೆ ದಿನೊಟ್ಟೆ ಡಿವೋರ್ಸ್ ಆಪು ಅವು ಕೋರ್ಟ್ಗೆ ಎತ್ತುಂಡು ಈ ಕೋರ್ಟ್ಗೆ ಪೋವಂದಿ ಲೆಕ್ಕ ದಾದಾಂಡಲ ಈರ್ನ ಸಲಹೆ ಎತ್ತು ನಿಂಕ್ಲೆಕ್ಕ ಕಣ್ಣನ್ ಬಿಡದಿನ ವಿಷಯ ಕೋರ್ಟ್ಗೆ ಪೋವಂದಿ ಲೆಕ್ಕ ಪೋವಂದಿ ಲೆಕ್ಕ ಪನೋಲಿ ಇತ್ತೆ ಮದುವೆ ಆಯ್ನಕ್ಲೆ ಬಂದ್ರೆ ಬಲ್ಲಿ ನನ್ನ ಆಪಿನಕ್ಲೆ ಕಾಣ ಪನೋಲಿ ಮತ್ತೆ ಆಪನಕ್ಲೆಗೆ ಅಂದ್ ಪೊಣ್ಣು ಅಣ್ಣನು ಪ್ರೀತಿ ಮಲ್ಪಡ ಅಣ್ಣ ಪೊಣ್ಣನ್ನು ಪ್ರೀತಿ ಮಲ್ಪಡ ಮದುವೆ ಮದುವೆ ವಿಷಯ ಮಾತ ಪಾತ್ರಾಡು ಮದುವೆ ದಾಟಿ ಮುಟ್ಟ ಬತ್ತನಲ್ಲ ಮದುವೆ ಆಯರ ಬಲ್ಲಿ ಮದುವೆ ಆಯ್ಜಲ್ಲ ಅಕ್ರ ಜನ ಕಣ್ಣ ಬಿಡದಲಿಕ್ಕನೂ ಪೋಡು ಒಂದು ವೇಳೆ ವೈಮನಸ್ಸು ಭಿನ್ನಾಭಿಪ್ರಾಯ ಬತ್ತನಲ್ಲ ಕೇಸ್ ಕೋರ್ಟ್ಗೆ ಪೋಡು ನಿಜ ಪೊಣ್ಣನಿಲ್ಲ ಪೊಣ್ಣ ಪೋಲಿ ಅಣ್ಣನಿಲ್ಲ ಅಣ್ಣ ಪೋಲಿ ಅದು ಇತ್ತದ ವಕೀಲರ್ನಕ್ಲೆ ತಿಕ್ಕುನ ಕೇಸುಲ ಕಣ್ಣ ಬಿಡಿದು ಬೇತೆ ಬೇತೆ ಆತಿನವಿ ಅಕ್ಲು ಮುಕ್ಲ ಫೈಲ್ ನಾಟಕನೇ ವರ್ಷ ಒಂಜಿ ಆಪುಂಡು ಆ ಒಂಜಿ ವರ್ಷ ಇಲ್ಲಡು ಕಣ್ಣ ಬಿಡಿದು ಮೋಕೆಡಿತ್ತರ ಒಂಜಿ ಬಾಲೆ ಆಪುಜ ಅಂದ ಎಡ್ಡೆ ಸಲಹೆ ಎಡ್ಡೆ ಸಲಹೆ ರಾಮಣ್ಣ ಈರ್ನ ದಾಂಪತ್ಯ ಜೀವನದ ಎಡ್ಡೆಡ್ಡೆ ವಿಷಯಲೇನು ಎಂಕ್ಲನ ಈ ಚಾನಲ್ದ ಮುಖಾಂತರ ಈರು ಪಟ್ಟೊಂಡಾರು ಆದರ್ಶ ದಂಪತಿ ಪನ್ಪನ ಕಾರ್ಯಕ್ರಮ ಈರ್ ನಿಕ್ಲು ಪಾಲು ಪಡೆಯಾರು ಎಂಕ್ಲನ ಚಾನಲ್ದ ಬತ್ತಿದ್ದು ನಿಕ್ಲೆಗೆ ವಂದನೆ ಅಂಚನೆ ಬಂದುಲೆ ಬರ್ಪಿಬಾರ ಕುಡೊಂಜಿ ಆದರ್ಶ ದಂಪತಿ ರೊಟ್ಟು ದಿಕ್ಕ ಆಡೆಮಟ್ಟ ಸೊಲ್ ಅಂಡ್ ಮಗಿನ್ ಏರಿ ಯಾನ ಯಾನ ಕುಲ್ವೆ ಅಂಡ್ ಯಾನ ಕುಲ್ಲಿಟ್ಟು ಗೊತ್ತಾಯ್ತು ಕುರ್ವಯ್ಯ ಅಂದ್ರೆ ತಾರೆಡ್ಲ ಕುಲ್ಲೊಂದು ಹಲೋ ಕೇರಳ ಹಲೋ ಹಾಂ ಸರ್ ಬತ್ತ ಸರ್ ಮೂಲ ಮುಗೀನಿ ಹಾವು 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 ಸರ್ ಬತ್ತ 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 ಹಾಂ ಹಾಂ okay okay sir okay okay ಇತ್ತೆ ಪಿದಾಡಿ ಸರ್ ಇಂದೆ ಪಿದಾಡಿ ಅಂದೆ ಬೈಕ್ ಇಡಲ್ಲ ಹಾವು ಹಾವು ಒಂದು ಚೆಕ್ಕಿಂಗ್ ಉಂಟು ಪೊಲೀಸ್ ಚೆಕ್ಕಿಂಗ್ ಉಂಟು ತಿಪ್ಪೆ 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 ಉಂಡು ಬೈಕ್ ಅಂಗನವಾಡಿದಾಗಲೂ ಬೈಕ್ ಬಿಡ್ಲೆಗ ಫೋನ್ ಬರೋಂದಿತ್ತು ನಂಚ ದನಿನ ನಿಂಗ್ಲ ಚಾನಲ್ದ ಎಮ್ ಡಿನ ಮಂಗೆ ಅಲ್ಲ ಮಂಗೆ ಅಲ್ತಿನತ್ತು ಸತ್ಯ ಇಲ್ಲಿ ಪುನಃ ಚೆಂಬು ಲೋಟ ತಿಕ್ಕಂದಿಪ್ಪುಂಡು ಓಕೆ ಸರ್ ಅಪ್ಪ ಎಂಗ್ಲು ಬಿದ್ದಾಡ್ವಾ ಬಿದ್ದೋಣ್ಣ ಇತ್ತೆ ಬರ್ತದೆ ಇತ್ತೆ ಆತೆ ಪಾತೆರ್ದು ಹೋಗಿ ಎಷ್ಟು ಜನ ಇದ್ದಾರೆ ಎಂಗ್ಲು ಎರಡು ಜನ ಎರಡೇ ಜನ ಅಂತ ಅಂದು ಚಾ ಬರ್ದು ಬೋಲೆ ಚಾ ಬಂತು ಬುರ್ಚಿನ ಮಣ್ಣ ಚಾ ಎರಡು ಚಾ ಬರ್ದು ಬೋಲೆ ಅರ್ಜೆಂಟ್ ಉಂಟು ತೊಂದರೆ ಇಜ್ಜಪ್ಪ ಒಂಜಿ ಅವ್ರು ಅಡ್ಡ ನಾಲ್ಕು ಪ್ರಶ್ನೆ ಜಾಸ್ತಿಗೆ ಎಣ್ಣ ಅಂತ ಲೇಟ್ ಆನ್ ಮಣ್ಣ ಚಾ ಬರ್ತು ಬುರ್ಚು ಶರ್ಬತ್ ಇಕ್ಕಣ ಚಾ ಚಾ ಬುರ್ಚು ಅವು ಗ್ಯಾಸ್ ಇಜ್ಜ ಅದು ಗ್ಯಾಸ್ ಉಂಟು ಅವು ಪೇರಿಜ್ಜಿ ಅವು ಕಣ್ಣ ಚಾ ಎಡ್ಡೆ ಆಪುಜಿ ಆತೆ ಪಂತಿ ಕಣ್ಣದ ಪಾಡಪ್ಪ ಪೇರಿಜ್ಜಿ ಕಣ್ಣ ಚಾವಲ್ ಕಣ್ಣ ಚಾ ಎಡ್ಡೆ ಹಾಕುಜಿ ಕಣ್ಣ ಬೊಚ್ಚಿ ಬೊಚ್ಚಿ ಎಡ್ಡೆ ಹಾಕುಜಿ ಚಾ ಬರದು ಬೋಲೆ ಏಕೆ ದಾದ ಕಣ್ಣ ಚಾವಲ್ ಕಣ್ಣ ಚಾವಲ್ ತೊಂದರೆ ಶರ್ಬತಿ ಪನಿಕ್ ಮಾತಾಗ್ಲೆ ತೊಂದರೆ ಈತ ಹಟದಾನೆ ನಿಖಿತ ದಾದಾ ಚಾಮಲ್ ಪರ ದಾದಾ ಅಪ್ಪನು ಯಾನ್ ಚಾಮಲ್ పేరు బొరుదుకల్లా మండేనా ఇజ్జత బిర్యానీ మల్త కన్నాల మండేనా ఇజ్జత ఈ పో చామల్ దీల చామల్ దీల పోయా ఇదే చామల్ లేవు నీకు నాశ కాపు నన్న బిరబర్పిన వచ్చి అనుకుందుకో చామల్ ప్రజల పోని నా అమ్మాడు పోని నా అమ్మాడే పోవని దాదా నువ్వు అమ్మాడే నమ్మోడే పోవని చాపరని బడు చెరువే బన్నగా యాని ನೋಡಿ ಬಾರ್ ಬೈದಿ ಅತ್ತೆ ಬನ್ನ ಗೆಡ್ಡೆ ಫತೋ ಬೈದೆ ಬನ್ನ ಗೆಡ್ಡೆ ಫತೋ ಬೈದ ಇಡ ಬಡ ತಾಂಗಿ ನೀನು ಅಮ್ಮ ಎತ್ತಿ ಯಾನ್ ತಾಂಗಿ ನೀ ದಾದಾ ಒಂದು ವಾ ನಮ್ಮಡೆ ಆದರ್ಶ ದಂಪತಿಯೇ रत्नगर्भगणपतिं समाश्रयामि सततं पुत्नवचनगीयमानं निजचरित्रवैभवं तुमुलयेश शेखरं प्रणवमयस्वरूपिणो शिवसुतं मे भवदमखिल भुवनमङ्गलप्रदम् आ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನಿ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನಿ ಶರಣು ಬೆನಕನೆ. ಗೆದ್ದ ಗಣಪಲಂಬೋದರನಿ ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನಿ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪಲಂಬೋದರನಿ ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನಿ ತುಂಬುರು ನಾರದ ಬಂಧಿತ ವಿಘ್ನನಾಶನಿ ತುಂಬುರು ನಾರದ ಬಂಧಿತ ವಿಘ್ನನಾಶನಿ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನಿ ಶರಣು ಬೆನಕನಿ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನಿ ಶರಣು ಬೆನಕನಿ. ಏಕದಂತ ಶೂರ್ಪಕರ್ಣನೇ ಡಮರುಗ ಹಸ್ತ ಸುಪುತ್ರ ಮುಕ್ತಿದಾತನೇ ಸೂಕ್ಷ್ಮನೇತ್ರ ಏಕದಂತ ಶೂರ್ಪಕರ್ಣನೇ ಡಮರುಗ ಹಸ್ತ ಸುಪುತ್ರ ಮುಕ್ತಿದಾತನೇ ಕಶ್ಯಪಾದಿ ಮೌನಿ ಹೃದಯ ಕಮಲವಾಸನೇ ಕಶ್ಯಪಾದಿ ಮೌನಿ ಹೃದಯ ಕಮಲವಾಸನೇ ಆನಂದ ಗಣಪತಿಯೇ ನಿನಗೆ ವಂದನೆ ಆನಂದ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಗನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಗನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಗನೆ. Thank you, thank you. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation.